ನಿಶ್ಮಿತಾ ಅಮೀನ್ ಹಾಯ್ ಹಲೋ ಫಸ್ಟ್ ಕಮೆಂಟ್ ಇನ್ನೇ ವನಸಂಡ ಖುಷಿ ಹಾಯ್ ಹಾಯ್ ಯಾನು ಏಪ ಮೂಜಿ ಗಂಟೆ ಆಪುಂಡು ಕಾತೊಂದಿತ್ತ ಥ್ಯಾಂಕ್ ಯು ಸೋ ಮಚ್ ರಮ್ಯಾಚಾರ್ಯ ಸ್ವಾತಿ ಗೌಡ ಹಾಯ್ ಅಕ್ಕ ಹಲೋ ಸಂಧ್ಯಾ ಹಾಯ್ ಹಲೋ ಎಂಚೊಲ್ಲಾರ ಹುಷಾರುಲ್ಲ ನೀರೆಂಚೊಲ್ಲಾರ ಹಾಯ್ ಅಕ್ಕ ಹಲೋ ಒಂದು ಸಂಡೆ ಮಾತಿರ್ನಲ್ಲ ಇನ್ನ ಕೈಪು ಎಂಕಂತಕ್ಕೇನು ಬರುವನ ಸಾಂಡ ಬಂದು ಖಂಡಿತ ಮಾತಿರ್ಲ ಅನ್ನ ಸಾಂಡ್ ಕೈಪೂದಾದ ಪಂಡ ಕೋರೆದ ಕೈಪಿತ್ತು ಮಂಚೆ ಅಂಚನೆ ಮೀನ್ದ ಫ್ರೈ ಬೂತ ತೃಪ್ತಿ ಪೂಜಾರಿ ಸೆಡ್ ಹಾಯ್ ಹೆಲೋ ವನ ಸಾಂಡ್ ಆಚಾರ್ಯರೇ ಇರ್ನಂಡೆ ಹಾಯ್ ಸೀಸ್ ವೆಯ್ಟ್ ಮಂತೊಂದಿತ್ತ ಥ್ಯಾಂಕ್ ಯು ಸೋ ಮಚ್ ವನ ಸಾಂಡ್ ಸಂಜನಾ ಬೊಕ್ಕದಾನ್ವರ್ ಕುಲೋಂದೆ ಯಾನ್ ಕರೆಕ್ಟ್ ಎಕ್ಸಾಕ್ಟ್ ಮೋಜಿನಂಟಿಗೆ ಲೈವ್ ಇಡುಲ್ಲ ಬೊಕ್ಕದಾನ್ವರ್ ಯಾನು ಕುಲೋಂದೆ ಬಸ್ಸ ಉಂಡೆ ಅಕ್ಕ ಬಸ್ಸ ಇಜ್ಜೀನಿ 2 ದಿನ ಬೊಕ್ಕ ಬಸ್ಸ ಕಮ್ಮಿ ಅನಸಾಂಡೆ ಕಜಿಪು ಕೋರಿ ಅಂದು ಕಜಿಪು ಕೋರಿ ಕೊಡೆದ ಬೊಕ್ಕ ಬರ್ನಗ ಮೀನ್ ಫ್ರೈ ಶಟ್ ಎನ್ನ ಆಂಡ್ ಎಂಕ್ಲೆಗೆ ಕೋರಿ ಅಂದ ವಿಜೆ ರಕ್ಷಿ ಹಾಯ್ ಬೊಕ್ಕ ವಿಶೇಷ ವಿಜೆ ರಕ್ಷಿ ಹಾಯ್ ಯಾನ್ ರಕ್ಷಿ ಅತ್ತವ ಎನ್ನ ಪುದರ್ ಗೌತಮಿ ಎನ್ನ ಅಮ್ಮನ ಪುದರ್ ರಕ್ಷಿತ ಬರ್ಸಾಂಡೆ ಬರ್ಸುಂಡೆ ಬರ್ಸೆಜ್ಜಿ ಸುರಕ್ಷಾ ಹಾಯಕ್ಕ ಹಲೋ ಪ್ರತಿಮಾ ಇಲ್ಲಡು ಏರ್ಲ ಇಜ್ಜಿರೆ ಉಲ್ಲೇರು ಓದೊಂದುಲ್ಲೇರು ಮಾಮಿ ಜೇದೇರು ಓಲ್ಲರೀರು ಯಾನು ಇಲ್ಲಡೆ ಉಲ್ಲೆ ಇನ್ನ ಬೇಲೆ ಸ್ಟಾರ್ಟ್ ಆತಿಚ ಸಿಸ್ ಅವು ಒಂಜೆ ಒರಿಯೊರಿಯ ವಿಷಯ ಒಂದು ಮಲ್ದೇರು ಪಾರ್ಟ್ ಮಲ್ದೇರು ಸೊ ಎನ್ನ ಪಾರ್ಟ್ ಲೇಟ್ ಉಂಡಂತ ಬರ್ರಿಗೆ ಇಂಚಿನ ನಾವೇನು ನಮ್ಮನ್ನು ಕೂತೋನುಜಿ ಒಂಜೆನ ಡ್ರೀಮ್ ಆತೆ ಆಯ್ತು ಎಡಿಟ್ ಬೇತೆ ತೊಂದಿಲ್ಲ ಬೇತೆ ಮೀ ಬೇಲೆ ಉಂಡ ಬಂದು ಓಕೆ ವಿಜೆ ಗೌತಮಿ ಥ್ಯಾಂಕ್ ಯು ವಿಜೆ ಬಟ್ ವಿಜೆ ಹಸ್ಬೆಂಡ್ ಬೇಲೆ ಕೂತೀರಾ ಅಂದು ಹಾಯ್ ಸೀಸ್ ಹಲೋ ಅನು ಸೋನು ಜೋರು ಪಾತೆರ್ಲೆ ಕೇನುಚಿಯೇ ಯಾವ ಜಾಕೇನು ಓದೋನಿಲ್ಲ ಅಂಚಲ್ಲ ಕ್ವಶನ್ ಕೇನ್ವೆ ಪಂತರ್ ಅಂದು ಬರಡ್ ಸುಮಾರು ಜನ ಇತ್ತೆ ಜಾಯ್ನ್ ಅವನುಲ್ಲೇರು ಬತ್ತಿನ ಅಂತ ಬತ್ತಿ ಕೂಡಲೇ ಕ್ವಶನ್ ಸ್ಟಾರ್ಟ್ ಮಾಡ್ತಾನೆ ಎಂಚ ಒಂಚೂರು ಅಂತ ಜನ ಆ್ಯಡ್ ಆವಡ್ ಪಕ್ಕ ಕೇನ್ಗ ಇನ್ನು ಹಸ್ಬೆಂಡ್ ಏಪಲ ನೀರಿಡು ತೂಪೆ ಅಂದ ಈ ನೀರಿದಾರೆನ ವನಸಾಂಡಿದಾದ ಕಚ್ಪು ವನಸಾಂಡ್ ಕೋಡೆದ ಕೋರಿ ಅಂಚನೆ ಇನ್ನಿತ್ತ ಮೀನು ಫಿಶ್ ಫ್ರೈ ಇನ್ನು ಮೈಕುಂಡತ್ತೆ ಐನ್ ಯೂಸ್ ಮಲ್ಪುಚಾರ ಬಂಜನ ಆನ್ಲೈನ್ ಶಾಪ್ದೆ ಪಲ ಪೋಪುಣು ಬಂದು ಐತೆ ಕಂತೀನಿ ಒಂಜಿ ವೀಡಿಯೋದಾಗನೇ ಯೂಸ್ ಮಾಡಿದೆ ಒಯ್ಕ ಮರಣಿ ಚಾಲೆಂಜ್ ವೀಡಿಯೋಗೆ ಯೂಸ್ ಮಾಡಿದೆ ಅವು ಐಡ್ದು ಬುಕ್ಕ ಐ ಕೂಡೈತೆ ಚಾರ್ಜ್ ಇಜ್ಜೈತೆ ಯಾನ್ ನೀರೆಡು ಜಡ್ಡುಡು ಅಂದೆ ತಿಕ್ಕಣ ಮಿನಿ ಪಾತೆರ್ಲ ಹಿಂಗೆ ಗುರ್ತಾಪುಜಿ ಏರು ಬಂದು ಶ್ರೇಯಾ ಆಚಾರ್ಯ ಹಾಯ್ ಹಲೋ ಕಾನ್ಸೆಪ್ಟ್ ಟೀಮ್ ಹಾಯ್ ಹಲೋ ಆಂಡೆ ವನಸ್ ಆಂಡೆ ಎನ್ನಾಂಡೆ ಇರ್ನಾಂಡೆ ನೆಕ್ಸ್ಟ್ ನನ್ನ ಮಸ್ತ್ ಜನ ವೆಯ್ಟ್ ಮಾಡ್ದು ನಿಪ್ಪುವರ್ ಮತ್ತೆ ಪುರ್ತಾ ಇವಾಗ ಸ್ಟಾರ್ಟ್ ಮಾಡ್ತಕ ದೀಕ್ಷಾ ಧೀರಜ್ ಹಾಯ್ ಹಲೋ ತುಳುನಾಡ್ ಗರ್ಲ್ ಹಾಯ್ ದಾದೆ ಸ್ಪೆಷಲ್ ಕೋಡೆದ ಕೋರಿ ಬೊಕ್ಕ ಮೀನು ಫ್ರೈ ಕಿರಣ್ ಶೆಟ್ಟಿ ಇನಿ ದಾನಿ ಲೈವ್ ಬೈದೀನಿ ಇಂಚನೆ ಬರ್ಕಂದಾಂಡೆ ಯಾನು ವೀಡಿಯೋಸ್ ಪಾಡ್ನು ಬೊಚ್ಚಿ ನೀ ಲೈವ್ ಬರ್ಕಂದೇನು ಬಟ್ ಎಲೆನ್ ಸಂಗಡಿ ಬರ್ಪೇನೆ ಇಚ್ಛೆ ಗೊತ್ತು ಇದಕ್ಕೋಸ್ಕರ ಇನಿ ಬರ್ಕಂದಾಂಡೆ ಚೈತ್ರ ಪೂಜಾರಿ ಹಾಯ್ ಹಲೋ ಮಾನಸಾಯಂ ಹಾಯ್ ನಿರ್ಮಲಾ ನಮಸ್ತೆ ಹಾಯ್ ಗಾಯ್ಸ್ ಬಂತಲ್ಲ ಹಲೋ ಊಟ ಆಯ್ತಾ ಇದು ಸ್ಪೆಷಲ್ ಯಾನ್ಲ ಇನ್ನು ಹಸ್ಬೆಂಡ್ ಮೊರಣಿ ಜೋಡ್ರಸ್ ತೆಡ್ದು ಅಂದೆ ಸಂಧ್ಯಾ ನೆಕ್ಸ್ಟ್ ತುಳುನಾಡ್ ಗರ್ಲ್ ಈರೇನ ಈನ ಜಸ್ಟ್ ಕಡೆ ಬಯಲು ಉಡ್ತೀಯ ಅಂದೆ ಪಾತೆರ್ ಉಡುತ್ತಾ ಬತ್ತದು ಖುಷಿ ಆಪಣಿಕ್ ಪಾತೆರಂಡ ನೆಕ್ಸ್ಟ್ ಒಲಸ್ ಮಾತನಲ್ಲ ಅಂಡ ಸೊ ಸ್ಟಾರ್ಟ್ ಮಾಡ್ಬುನ 50 ಮೆಂಬರ್ಸ್ ಇಲ್ಲಾರು ಸ್ಟಾರ್ಟ್ ಮಂತ್ ನಾ ಮಾತಿರ್ಲ ರೆಡಿ ಇಲ್ಲಾರ ತರಕಾರಿ ಕಡಿಮೆ ಮಲ್ಪುನ ಅಂದು ತರಕಾರಿ ಕಡಿಮೆ
ಇಲ್ಲಡ್ ಕೋರಿನಿಂದನೇ ಮರಲೆ ಜಾಸ್ತಿ ಯಾನ್ ಮಾತ್ರ ವೆಜ್ ಅಂತ ಅಂಚ ತೋಂಡ ಇಂಕ್ ಯಾನ್ ವೆಜ್ ಇಷ್ಟ ಮಾತ್ರ ಜಾಸ್ತಿ ಅದು ಇಂಕ್ ಕೋರಿನ ತಿನ್ಪುಂದೇನು ಅಲ್ಲ ಕೋರಿ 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 ಮಲ್ಪೇರ ಅದೊಂದು ತಿನ್ಪುನಾತೆ ಎಲ್ಲ ಅವು ತಿನ್ಪುಜ್ ಮಿಕ್ಲಿ ಗೊತ್ತಿಪ್ಪು ತಿಂಡ ಒಂದು ಮಿನಿಮಮ್ ಪಂಡ ಒಂಜಿ ಕೋರಿದ ತುಂಡು ತಿನ್ನು ಆತಿ ಇಂಟ್ರೆಸ್ಟ್ ಇಜ್ಜಿ ದುಂಬ್ರೋಕ ತಿಂದು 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 ಇರೇನು ರೀಲ್ಸ್ ಮಾತ ಎಡ್ಡೆ ಉಂಡು ಈ ಸೂಪರ್ ಡ್ಯಾನ್ಸ್ದ ರೀಲ್ಸ್ ಮಲ್ಪಲಿ ಓಕೆ ಮಲ್ಪುಗ ಇನ್ನ ಹೈಬ್ರೋಸ್ ಶೋಕ್ ಆತನಕ್ಕ ಅಂದೆ ಮೊರಣೆ ಆತ ಹೈಬ್ರೋ ಮಲ್ದೆ ಓಕೆ ನೆಕ್ಸ್ಟ್ ಟೈಮ್ ಪಾತಿರ್ವೆ ಓಕೆ ಹೆಲೋ ಸಿಸ್ ವನಸ್ಸಾಂಡ ವನಸ್ ಬಂತನ ವನಸ್ಸಾಂಡ ಇರ್ನಾಂಡ ಸ್ವಪ್ನ ಮೂಲ್ಯ ಹಾಯ್ ಸಂಧ್ಯಾ ಎಸ್ ರೆಡಿ ರೆಡಿ ಆತಾ ಇನ್ನು ಮೋನೆ ದಾನೆ ದತ್ತು ಪೋತುನು ಕೋರಿ ತಿಂಡಲ ತಿನ್ಪಾರ ಕೋರಿ ದಿನಾಲ ತಿನ್ಪಾರ ಕೋರಿ ಮಲ್ತನಲ್ಲ ಏನು ತಿನ್ಪುಜಿ ದಾಯಪಂಡ ಹಿಂಗೆ ಹೆಲ್ತ್ಗೆ ಹಾಪುಜಿ ಇಂಕ ಜಾಸ್ತಿ ಹೀಟ್ ಹಾಪುಂಡು ಅಂಚದೆ ಅನ್ ಕೋರಿ ತಿನ್ಪುಜಿ ಹಿಂಗೆ ಜೋಕುಲು ಒಲ್ಲ ಜೋಕುಲು ಕೂಡ ಮೂಲ ಇಲ್ಲ ಲೆಮಲ್ ಅವಲೊಂಜಿ ನೆಕ್ಸ್ಟ್ ಅಲ್ಲೊಂಜಿ ಯಾನ್ ಇರ್ನ ಲಾಗನ್ನ ಟಿವಿಗೆ ಕನೆಕ್ಟ್ ಮಂತು ಯೂಟ್ಯೂಬ್ ತುಪ್ಪೆದೆ ಪಾಂಡವರ ಅಂದೆ ಹಾ ಎನ್ನದ ಆಂಡ ದಾದ ಸ್ಪೆಷಲ್ ಕೋರಿ ಕೋಡೆದ ಬೊಕ ಇನ್ನಿತ ಮೀನು ರೂಪಿಕಾ ಶೆಟ್ಟಿ ಸ್ಟಿಕ್ಕರ್ ಕಾರ್ಡ್ ಬಿಡ್ತಾರೆ ಥ್ಯಾಂಕ್ ಯು ಕಾನ್ಸೆಪ್ಟ್ ರಜೆನೇ ರಜೆ ಪಂಡಾಗಲ ಪಾರ್ಟ ಒಂದು ಒರಿಯೊರಗ್ ಇಂಚೆ ಇಂಚ ಪಂಡ ಮಸ್ತ್ ಒಂಜಿ ಪಂಡ್ರ ಬಲ್ಲಿ ಒಂಥರ ಸೀಕ್ರೆಟ್ ನೆರ್ಪೇರು ಇಂಕ್ ಸೊ ಪೂರ ಲಾಗ್ ಶೇರ್ ಮಲ್ಪೆ ಅಂತ ಅನ್ಪೇರು ಅಂಚದು ಸುಮಾರು ಉಂಡಾಕಲ್ಲ ಪ್ಲ್ಯಾನ್ಸ್ ಮತ್ತು ವಾಯ್ ಬುಕ್ಕನೆ ನಾನು ಮತ್ತು ನಾವೇನ ಮುಂದೆ ಕುಲ್ದುಜ್ಜಿ ನಾನು ಬೇತೆಲ್ಲ ಟ್ರೈ ಮಲ್ತೊಂದಿಲ್ಲ ಬಾಂಬೆಡ್ ಬರ್ಸ ಇಜ್ಜಿ ಒಂತೆ ಬರ್ಸಗ್ ಬರ್ರ ಪನ್ಲೆ ಮುಲ್ಪ ಯಪ್ಪ ಮೂಲೆಂಚಿನ ಬರ್ಸ ಗೊತ್ತುಂಡು ಇನ್ನು 2 ದಿನದ ಬೊಕ್ಕ ಅದು ಬರೋನುಂಡು ಶಬರಿ ಈ ಹಾಯಿ ಇನ್ನ ಇಲ್ಲು ಅಲ್ಪ ಎನ್ನ ಬೈಲೂರು ಭವ್ಯ ದೇವಡಿಗ ಆತ ಬುಲ್ತಾರ ಬಾರಿ ಬೇಜಾರಡಿತ್ತಲೆಕ್ಕ ಉಲ್ಲಾರ ಇದ್ದೆ ಯಾನ್ ಅಂಚನಿದ ಅದು ಗೊತ್ತುಂಡ ಯಾನ್ ಕಣ್ಣಿಗೆ ನಂಡಲ ಪಾಡುಂಡ ನಿಕ್ಲಿಗೆ ಜಾಸ್ತಿ ಉಂದೆತ್ಲಕ್ಕ ತೋಜು ಕಣ್ಣಿಗೆ ಮೀನು ಇದಾಲ ಪಾರ್ಜಿ ಇಂಚ ಏನ್ ಇಪ್ಪು ನಾನು ಇಂಚ ತಂಬಕ ಮೇರಿಗೆ ಬಂದು ಇಷ್ಟ ಕಣ್ಣು ಮತ್ತು ದಾಲ ಪಾರ್ಜಿಯಿಂದ ಜಾಸ್ತಿ ಮೇಕಪ್ ದುಮ್ಮೆ ಮಲ್ಪುಜೆ ಇಂಚೆತ್ತು ನಾವು ಹಿಂಗೆ ನಮ್ಮ ಮನೆ ಏಪಲ್ ಅಂಚನೆ ತೋಜು ಬುಗ ಜೆತ್ತಿದ್ದೆಲ್ಲ ಹಾಕ್ಕೊಂಡು ಬತ್ತನ ಪುರ ಅಂಚನೆ ಡೇ ಟೈಮ್ ಶೋಕ್ ತೋಜುವಾರು ಈವ್ನಿಂಗ್ ಬತ್ತಂಡ ಕತ್ತಲೆ ತೋಜುಂಡು ಅಂದು ನಾನು ಫಸ್ಟ್ ಟೈಮ್ ಇನ್ನ ಲೈವ್ಗೆ ಜಾಯ್ನ್ ಆಯ್ನಿ ಥ್ಯಾಂಕ್ ಯು ಸೋ ಮಚ್ ರೂಪಿಕಾ ಶೆಟ್ಟಿ ರೇಖಾ ಕೊಕ್ಕಡ ಅಣ್ಣೆ ದೂರ ಪೋತೀರು ಅಣ್ಣೆ ಒಲಿಪಿರಿ ತೂರ್ತು ಬೇಲೆ ಬತ್ತೀರು ರೂಪಿಕಾ ಶೆಟ್ಟಿ ಸ್ಟಿಕ್ಕರ್ ಕೂಡ ಕಡ ಬರ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಈರು ಏನೇ ಬ್ಯಾಲೆ ಮಲ್ಪುನು ಯಾನ್ ನ್ಯೂಸ್ ಆ್ಯಂಕರಿಂಗ್ ಡ್ಯೂಟಿಗೆ ಪೋನಾಕ ಸ್ಟೈಲ್ ಮಲ್ತದ್ದು ಪೋಡ್ಸಿ ಎಂಚಿನ ಸ್ಟೈಲ ಮಾರಿ ದೇವರ್ನ ಜಿಂಗೆ ಸ್ಟೈಲ್ ಮಲ್ಪಡೊಂದು ಭಾರಿ ಆಸೆ ಗೊತ್ತಂಡೆ ಎಂಕಲ್ನ ಅರ್ಧ 3 ಸ್ಟೈಲ್ ಮಲ್ತೊಂದು ಪೋಪನ ಬಸ್ಸಿಟ್ಟು ಪೋನಾಗ ಬಸ್ಸಿಟ್ಟು ಕುಲ್ನಾಗ ಒಂದು ಅರ್ಧ ಪೋದಿಪ್ಪುಂಡು ಬೊಗ್ಗೆ ಇಂಜಿನ ಜಾಸ್ತಿ ಪೋಡ್ರು ಪಂಡ ಮೇರೆ ನೆರ್ಪೇರು ನಿನ್ನ ಮೋನೆನ ತುಯ್ಯರ ಆಪುಂಡ ನಿನ್ನ ಮೋನೆ ನರಕದಲ್ಲ ನೆರ್ಪೇರು ಒಂದು ಆದ ಮಲ್ಪು ಹೇರ್ದಾನೆ ಮಲ್ಲ ಪ್ರಾಬ್ಲಮ್ ಗೊತ್ತುಂಡ ಇತ್ತಿತ್ತು ಲೇಟ್ ಶೂ ಕುಲ್ಲುಂಡತ್ತೆ ಇಲ್ಲಡ್ ಹೇರ್ ಒಲ್ಲಣ ಪ್ಲೇ ಪೂನ ಉಂಡತ್ತೆ ಹೇರ್ ಕುಲ್ಲು ಜಾವು ಏನೇನಾದಿಪ್ಪು ಮುಖ ಕ್ಯಾಮ್ರಾದ 2 ಕೂಡ ಇಲ್ಲ ಝೂಮ್ ಹಿಡ್ದೈತೆ ಕಲ ಮನೆ ನರಕನೆ ತೋಜು ಗುರಿ ಶೆಟ್ಟಿ ಹಾಯ್ ಉಲ್ಲೆ ಯಾನು ಓಕೆ ಇನ್ನು ನ್ಯೂಸ್ ರಿಪೋರ್ಟರ್ದ ವೀಡಿಯೋ ಇತ್ತಂಡ ಪಾಡ್ಲೆ ಆತ ಕರಾವಳಿ ನಾಡೆ ನ್ಯೂಸ್ ಚಾನಲ್ ಉಂಡು ಚೆಕ್ ಮಲ್ಪಲೆ ಐಟ್ ಒಂಜಿ ಏತ ಒಂದು 2 ನಿಮಿಷದ ವೀಡಿಯೋ ಉಂಡು ಅಂದಾತ ರಡ್ಡ ಇಟ್ಟುಂಡು ಅವು ಫಸ್ಟ್ ಪೋಡಿಗೆ ಏನು ಮಲ್ದಿನಿ ನಾನು ಅಡ ಬೊಕ್ಕ ಮರಣಿ ಒಂದೇ ಇದ್ದೇರು ಅವು ಇತ್ತನಲ್ಲ ಒಂದು ಮಲ್ದಿಜಿ ಅವು ಇಂಚನೆ ಪ್ರೋಮೋಗು ಮಲ್ತೀನಿ ನನ್ನ ರಿಯಲ್ ಸ್ಟಾರ್ಟ್ ಆವುಡು ಅಡ ಬೊಕ್ಕ ಪನ್ಪೆನಿಗ್ಲಿ ಲಿಪ್ಸ್ಟಿಕ್ ಮತ್ತು ಪಾಡೋಡು ಲಿಪ್ಸ್ಟಿಕ್ ಆಯ್ತು ದುಂಪಾಂಡ ನೆರ್ಪೇರೆ ಇಂಕ ನನ್ನ ಹಸ್ಬೆಂಡ್ ನೆರ್ಪೇರಿ ವೀಕಲ ಮೊರಣಿ ಡ್ಯೂಟಿ ಪೋನಾಗ ಶೋಕ್ ತೋಜೊಂದಿತ್ತಾರೆ ಅಂದೆ ಅಲ್ಲಿ ಪೋಯಿ ಬೊಕ್ಕ ಮಂಗ ಕೊಲ್ಲತ್ತ ನಾವು ತೂವರ ಮಾತ್ರ ಫಸ್ಟ್ ಪೋನಾಗ ಎನ್ನ ರಸ್ಮನ್ ಇಲ್ಲೇನಾ ಏರು ಡುಸ್ಮ್ಯಾನ್ ಪಂಡ ಏರು ಹಿಂಗೆ ಅರ್ಥ ಆಯ್ತು ಓಕೆ ಸ್ಟಾರ್ಟ್ ಮಲ್ಪುಗ ಬೇಜಾರು ಮಲ್ಪುಚ್ಚಿ ಬಿಸಿ ಉಳ್ಳೆ ಓಕೆ ಸ್ಟಾರ್ಟ್ ಮಲ್ಕೋಬೇಕು ಪಾಪ ಪೂರ ಜನ ಪೂಪೇರು ಕಾತದು 50 ಮೆಂಬರ್ಸ್ ಇತ್ತಿರ್ಫು ಇತ್ತ 45 ಅಂಡ್ ಪಾಪ ಕಾತು ಚಾರ್ಮಿ ಹಾಯ್
స్టార్ట్ మలుపుకుంట మాత్రలు ఉల్లారా ఓకే రెడీ ಬಂದ್ಲೆ ಹಾಯ್ ಅಕ್ಕ ಏನು ಚೊಲ್ಲಾರು ಹುಷಾರಿಲ್ಲ ಈರೇನು ಚೊಲ್ಲಾರು ಇದು ತುಳು ಲ್ಯಾಂಗ್ವೇಜಾ ಅಂದೆ ಅಂತ ತುಳು ಲ್ಯಾಂಗ್ವೇಜ್ ಇದು ನಮ್ಮ ಮನಸ್ಸು ಮಸ್ತ್ ಇದ್ದಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಓ ಅವರೇ ನಮಸ್ಕಾರ ಸತೀಶ್ ಅವರೇ ನಮಸ್ಕಾರ ಭಾರಿ ಅಪರೂಪಕ್ಕೆ ಮತ್ತು ಅಂಕಲ್ ಲೈವ್ ಬೈದೇರು ಎಲ್ಲ ಫ್ರೆಂಡ್ಸ್ ಮತ್ತು ಓಕೆ ಓಕೆ ರೆಡಿಯಾ ಸ್ಟಾರ್ಟ್ ಮಾಡ್ಬೇಕು ಮಾತೆಲ್ಲ ಉಳ್ಳಾರತ ಫಸ್ಟ್ ಕ್ವಶನ್ಗೆ ಏನೋಡ ಆನ್ಸರ್ ಮಾಡ್ಲಿ ಮಾತೆಲ್ಲ ಈ ರಿಂಗ್ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಸೋ ಮಚ್ ರೂಪಿಕಾ ಓಕೆ ಬಂತ ರೆಡಿ ಇಲ್ಲ ಬೇಗ ಬೇಗ ಐ ಆಮ್ ಆಲ್ಸೋ ಕನ್ನಡಿಗ ರೆಡಿ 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 ಓಕೆ ಓಕೆ ಸ್ಟಾರ್ಟ್ನಾ ಕ್ವಶನ್ ಫಸ್ಟ್ದ ಮಾತೆಗಳಿಗೆ ಗೊತ್ತಿಪ್ಕೊಂಡು ರೆಡಿ 1 2 3 ಸ್ಟಾರ್ಟ್ ಊರಿಗೆಲ್ಲ ಒಂದೇ ಹಪ್ಪಳ ಯಾನೇನು ಗೊತ್ತಾ ರೆಡೇ ಚಾನ್ಸ್ ಕೊಡ್ಬೋದು ರೆಡ್ ಆನ್ಸರ್ ಬತ್ತಿಬೋಕ ಅಂಡ್ ರೆಡ್ ಅಂತ ಆನ್ಸರ್ ಬತ್ತಿಬೋಕ ಕ್ಲೋಸ್ ನಾನು ಆನ್ಸರ್ ಮಾಡ್ತಾನೆ ನಾನು ಒಂದು ಮಲ್ಪುಚಿ ಕಾನ್ಸೆಪ್ಟ್ ಟೀಮ್ ಒಂದು ಪಾಯಿಂಟ್ ಸಿಕ್ಕಂಗೆ ಆಕಾಶ ಅತ್ತೆ ಸಣ್ಣ ಮೂನ್ ರಡ್ಲ ಒಂದ್ರಿಜ್ಜಿ ಹಾಂ ಸ್ಟಾಪ್ ಅಣ್ಣ ರೆಡ್ಡೇ ಆನ್ಸರ್ ಕೆತ್ತನ ಒಂಜಿ ಕಾನ್ಸೆಪ್ಟ್ ಟೀಮ್ ಬೊಕ್ಕೊಂಜಿ ಗುರುಶೆಟ್ಟಿ ಪಂತಾರೆ ಅಂಡ್ ಸಣ್ಣ ಮೂನ್ ಪಂತಾರೆ ಒಂಜಿ ಬನೋಡು ಕುಡ್ಲ ಬಿರ್ವಾಸ್ ಇರಿಕ್ ಪಾಯಿಂಟ್ ನಿರ್ಮಲಾ ಅವರೇ ಲೇಟ್ ಆಯಿತು ಸುರಕ್ಷಾ ಅವರೇ ಲೇಟ್ ಆಯಿತು ಚಂದ್ರ ಅಶೋಕಾಚಾರ್ಯ ಲೇಟ್ ಆಂಡ್ ಇರ್ ಪನ್ಪಿನ ಆನ್ಸರ್ ಅವ್ವೆ ಚಂದ್ರ ಸಣ್ಣ ಪಂತಾತೆ ಅಂದ್ ಲೇಟ್ ಆಂಡ್ ಏನಿತ್ತೆ ಪಾಯಿಂಟ್ಸ್ ಪಾಡ್ ಓಕೆನಾ ಪಾಯಿಂಟ್ಸ್ ಪಾಡ್ನೇಗಿತ್ತೆ ಇಪ್ಪಡು ಮಸ್ತ್ ಜನ ಉಳ್ಳರತ್ತ ಒಂದು ಮಿನಿಮಮ್ 3 ಜನಕ್ಕೆ ಚಾನ್ಸ್ ಕೊಡ್ತೆ ಒಂಜಿ ಕಾನ್ಸೆಪ್ಟ್ ನೇಮ್ದರೆಗೆ 1 ಪಾಯಿಂಟ್ ನೆಕ್ಸ್ಟ್ ಗುರುಶೆಟ್ಟಿ 1 ಪಾಯಿಂಟ್ ಬೊಕ್ಕ ಕುಡ್ಲ ಬಿರ್ವಾಸ್ ತಮ್ಮ ಕ್ವಶನ್ ಕೇನು ಕೂಡಲೇ ಆನ್ಸರ್ ಮಲ್ಪಲೆ ಗೊತ್ತಿತ್ತಂಡ ಎರಿಕ್ಲ ಕಾಪೊಡ್ಚಿ ಬೊಕ್ಕ ಕಾಪಿ ಹಾಕಾರಬಲ್ಲಿ ಮಿತ್ತದಕ್ಕಲ್ನ ತೂದು ಕಾಪಿ ಹಾಕಾರಬಲ್ಲಿ ಫಸ್ಟಿಗೆ ಅಂತ ಅಕ್ಕ ಕುಡ್ಲ ಬಿರ್ವಾಸ್ ಮುಂಚೆ ಹೇಳಿದ್ದೇನೆ ಹೌದಾ ನಂದರಲ್ಲಿ ಇಲ್ಲ ಅವ್ರು ಹೇಳಿದ್ದಾರೆ ನಿರ್ಮಲಾ ನಂದರಲ್ಲಿ ಬಂದಿದೆ ಸ್ಕ್ರೀನ್ಶಾಟ್ ಕಳಿಸ್ತೇನೆ ನಂದರಲ್ಲಿ ಬಂದಿದೆ ಅವ್ರದ್ದು ಫಸ್ಟ್ ಬಂದಿದೆ ಅದಾದಮೇಲೆ ಲೈವ್ ಲಾಫ್ ಅವ್ರದ್ದುಂಟು ಅದಾದಮೇಲೆ ನೀವು ಸಾರಿ ನಿರ್ಮಲಾ ಅವರೇ ನೀವು ಜಾಯಿನ್ ಥ್ಯಾಂಕ್ ಯು ಸ್ನೇಹ ಹಾಯ್ ಸುರಕ್ಷಾ ಸತೀಶ್ ನಿರ್ಮಲಾ ಹೇಳಿಕೊಡು ಎಕ್ಸಾಮ್ ಮೂಲೆಯಲ್ಲಿ ಬಂದು ಕರೀರಿ ಓಕೆ ರಾಣಿ ಈರ್ನ ಇಲ್ಲ ಕಾರ್ಲ ಎನ್ನ ಇಲ್ಲ ಬೆದ್ರ ಅಂದೆ ಹಾಯ್ ಸೀಸ್ ಹಾಯ್ ನಿರ್ಮಲಾ ಅಳ್ಬೇಡ ಶೋಭಿತಾ ಗೌಡ ಹಾಯ್ ನೆಕ್ಸ್ಟ್ ಕ್ವಶನ್ ಪೋಯಿ ಇದಕ್ಕೆ ಈಸಿ ಗೊತ್ತಾಂಡ ನಿಕುಲು ಐಕೆ ಎಕ್ಸಾಕ್ಟ್ ಆನ್ಸರ್ ಗೊತ್ತಿತ್ತಿಜಿಂದಲ್ಲ ಪಂಡ ಎಕ್ಸಾಕ್ಟ್ ಪುದರ್ ಐತ ಗೊತ್ತಿತ್ತಿಜಿಂದಲ್ಲ ನಿಕ್ಲಿ ಗೊತ್ತಿಪ್ಪು ಲೆಕ್ಕವೇನು ಪಂಡೆಡಲ್ಲ ಏನು ಪಾಯಿಂಟ್ ಕೊಡ್ಪೆ ಎನ್ನ ಊರು ಸುರತ್ಕಲ್ ಅಂದ ಓಕೆ ರೆಡಿಯಾ ಏರೆಲ್ಲ ತೂದ್ಕೊಂಡ್ರೆ ಇಚ್ಚಿ ಯಾವ ಪಾತ್ರೆಗೆ ನೀರನ್ನು ಹಾಕುವುದರಿಂದ ತುಂಬುವುದಿಲ್ಲ ಒಂಜಿ ಪಾತ್ರೆಗೆ ಏತ್ ನೀರು ಪಂಡಲ್ಲ ಜಿಂಜುನೆ ಇಜ್ಜಿ ಬೇಗ ಅವರಿಗೆ ಹುಚ್ಚು ಹೊಟ್ಟೆ ಅತ್ತ ಕೊಂಚ ಆನ್ಸರ್ ಬೋರ್ಡಿಂಗ್ ಒಡಪನ ಅತ್ತ ಕಣ್ಣು ಅತ್ತ ಅಕ್ಕ ವಿನಾಯನಕ್ಲಿಗ್ಲ ಈರಿನ ಮೀಟ್ ಅಪ್ಪ ವಿನಾಯನಕ್ಲಿಗೆ ಮೀಟ್ ಅಪ್ಪನ ಚಾನ್ಸ್ ಉಂಡು ಪನ್ನ ಡ್ರಮ್ಮು ಗುವೇಲು ಹೊಟ್ಟೆ ಅಕ್ಷಯ ಪಾತ್ರೆ ಅದು ಹೊಟ್ಟೆ ಪಾತ್ರೆ ಕರೆಕ್ಟ್ ನಿರ್ಮಲನಿಗೆ ಒಂದು ಪಾಯಿಂಟ್ ಕೊಡುವ ಬಾವಿಡ್ ಏತ್ ನೀರು ಪಂಡಲ್ಲ ಜಿಂಜುನೆ ಇಜ್ಜ ಬಾವಿಡ್ ನೀರು ಏತ್ ಪಂಡಲ್ಲ ಗುವೆಲ್ಡ್ ಸೇರುಂಡತ ಉಗ್ಗೇಲು ಕಣ್ಣೀರು ಹತ್ತು ಉಗ್ಗೇಲು ಹತ್ತು ಬಾವಿ ಹತ್ತು ತಾಪಾತ್ರೆ ಅಂದರೆ ನಮನ ಬಾಯಿ ಹತ್ತು ಹಾಯ್ ತೇವು ಬಾವಿ ಬ್ರೋಕನ್ ಹಾಂ ಕರೆಕ್ಟ್ ಕಾನ್ಸೆಪ್ಟ್ ಟೀಮ್ 1 ಪಾಯಿಂಟ್
ಯವ್ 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 ಐ ಕರೆಕ್ಟ್ ಎಕ್ಸಾಕ್ಟ್ ಆನ್ಸರ್ ಏನು ಪನ್ಪೆ ಇದು ಪಾಯಿಂಟ್ ಬರ್ತದೆ ನಿರ್ಮಲಾ ಆ್ಯಂಡ್ ಕಾನ್ಸೆಪ್ಟ್ ಟೀಮ್ ಪೂರ ಕಾನ್ಸೆಪ್ಟ್ ಟೀಮ್ ದಾರಿಗೆ ತೊಂದಿಲ್ಲ 2 ಪಾಯಿಂಟ್ಸ್ ತಿಕ್ಕಂಡು ರೆಕ್ಕರ್ದಿನ ಆನೆ ಆವರಡ್ಲ ಆರಿಗೆ ಸೊಂದಿನ ತೂಲೆ ಎರೆಗ್ ಬುಡ್ದು ಕೊರೊಂದುಲ್ಲ ಪೂರ ಜನಲ್ಲ. ಸೊ ನೆಕ್ಸ್ಟ್ ನಿರ್ಮಲಾ ಅರೆಗ್ 1 ಪಾಯಿಂಟ್. ಸುರಕ್ಷಾ ಸತೀಶ್ ಓಡೆ ಪೋಯರ್ ಐಕ ಕರೆಕ್ಟ್ ಆನ್ಸರ್ ಯಾ ಪನ್ಪೆ ಈಗ ಪಂಡ ಜರಡಿ ಪನ್ಪೆರತ ಗೊತ್ತಾಂಡತ್ತೆ ಇಂಚಿನ ಪಂದೆ ಇಂಚ ಫುಲ್ ಹೊಟ್ಟೆದಲ್ಲಿ ಕೆತ್ಕೊಂಡು ಅವು ಆಂಡಲ್ ಅವು ಎಕ್ಸೈಟ್ ಪಂಡ್ರೆ ಆಪಿಸ್ ಪಂದು ಅನ್ಗೆ ತೊಂದು ಹೊಟ್ಟೆ ಭಜನ ಕರೆಕ್ಟ್ ಆ್ಯಂಡ್ ಆನ್ಸರ್ ಬೋಡಿತ್ತನತ್ತ ಕರೆಕ್ಟ್ ಅದು. ನಮನ ಬಾಯಿ ಸಮುದ್ರ ಅಪ್ಪ ಹಾಯ್ ನಿರ್ಮಲಾ ಅರ್ಧ ಪಾಯಿಂಟ್ ನನಗೆ. ಹಾಯ್ ಬೇಬಿ ಪಾಯಿಂಟ್ ಕೊಡಬೇಡ ಸತೀಶ್ ಅವಳಿಗೆ ಸುರಕ್ಷನಿಗೆ ಕೊಡಬೇಡ. ಐ ಆಮ್ ಗುಣನಾಥ್ ಫ್ರಮ್ ದುಬೈ ಗೊತ್ತಾಂಡು. ದಿನೇಶ್ ಶಾಲಿಯನ್ ಹಾಯ್. ಬಬಿತಾ ದೇವಡಿಗ ಹಾಯ್. ಸ್ನೇಹ ನೆಕ್ಸ್ಟ್ ಕ್ವಶನ್ ಉಂತ್ಲೆ ಅವರ ಕ್ವಶನ್ಸ್ ಮುಗಿಪ ಹೊಟ್ಟೆ ಪಾಡಿ ಹೆಚ್ಚಿನ ಹೊಟ್ಟೆ ಮಲ್ದಿನ ಅವತ್ತು ಒಳ್ಳೆ ಡ್ರಮ್ ಅಂದ ಅತ್ತೆ ವಾಯ್ಸ್ ಕೇನು ಮೆಲ್ಲ ಗಾಳಿ ಕರ್ಪುಣ ತಂಚ ಯವ್ ನುಪ್ಪು ಕಬೇಡ್ನ ಭವ್ಯ ದೇವಡಿಗ ಕರೆಕ್ಟ್ ಬಂತಾರ ಅಂಡ ಮಸ್ತ್ ಲೇಟ್ ಅನ್. ವಿನುತಾ ಯತೀಶ್ ಹಾಯ್. ಸಂಧ್ಯಾ ಹೋ ಅವ್ವ ಓಕೆ ನೆಕ್ಸ್ಟ್ ಕ್ವಶನ್ ಪನ್ಲೆ ಕೇನು ಜಾ ಈತು ಜೋರು ಪಾತಿರೊಂದಿಲ್ಲ. ಹಾಂ ನೆಕ್ಸ್ಟ್ ಕ್ವಶನ್ ಹಾಯ್ ಒನಸ್ಸಾಂಡ್ ಚಾ ಅರೆಪುನ ಅವಳ ಆಪುಂಡು ಆಂಡ ಇತ್ತೆ ಆಂಡ್ ಲೇಟ್ ಆಂಡ್ ಅವೇನು ಗುಡ್ಲೆ ಚೂರು ಜೋರು ಪಾತಿರ್ಲೆ ದಾಲ ಕೀನು ಜಿ ಪಾತಿರ್ನ ಬಬಿತಾ ದೇವಡಿಗೆ ಬಂತಾರೆ. ಓಕೆ ಯಾವ ಐತಿ ಜೋರು. ನೆಕ್ಸ್ಟ್ ಕ್ವಶನ್ಸ್ ಪನ್ಪೆ ರೆಡಿ ಅದಿಪ್ಪಲೆ ರೆಡಿಗೆ ತೊನ್ಯಾನ್ ಕೇನು ಜಾ ಈದು ಜೋರು ಪಾತಿರಂದಲ್ಲೇ. ಸೂರ್ಯನಿಗೆ ಭೂಮಿಯಲ್ಲಿ ಏನು ಕಾಣೋದಿಲ್ಲ. ಸೂರ್ಯಗೆ ಮೂಮೆಂಟ್ ದಾದ ತೋಜ್ಜಿ ಭಾರಿ ಬಂಗೊಂಡು ಅನ್ಸುನ್ ಚೂರು ಮೈಂಡು ಈಸಿ ಉಂಡು ಕಣ್ಣು ಅತ್ತು ಭೂಮಿ ಅತ್ತು ಕೇನುಜಿ ಐದು ಜೋರು ಪಾತಿರಂದಲ್ಲೇ. ಅತ್ತು ಕಿರಣ್ ಶೆಟ್ಟಿ ಐಸ್ ಅತ್ತು ಭೂಮಿ ಅತ್ತು ನೀರು ಅತ್ತು ಜನ ಅತ್ತು ಏರ್ ಅತ್ತು ಚಿಂಚಿನ ಆನ್ಸರ್ ನೀರು ಅತ್ತು ಭೂಮಿ ಅತ್ತು ಬೆಳಕು ಅತ್ತು ಅವ್ರಿಗೆ ಕರೆಕ್ಟ್ ಆನ್ಸರ್ ಮಲ್ತೇರ. 3 ಜನ ಕರೆಕ್ಟ್ ಆನ್ಸರ್ ಮಲ್ತೇರ ಏರ್ ಗೊತ್ತಾ. ಫಸ್ಟ್ ಆನ್ಸರ್ ಮಲ್ತೀನಿ ರಮ್ಯಾ ಆಚಾರ್ಯ ಅರಿಗೊಂದು ಆನ್ಸರ್ ಈನ ಪಂಡ ಕತ್ತಲು. ಕಾನ್ಸೆಪ್ಟ್ ಇಂದಾರು ಎಂಚಿನ ಮಾರ ಇದು ಊರ ಇರಿಗೆ ನಂದು ಸರಿ. ನೆಕ್ಸ್ಟ್ ಕಾನ್ಸೆಪ್ಟ್ ಥೀಮ್ದರಿಗೆ 1 ಪಾಯಿಂಟ್ ಅದು ಬೇಗ ಪನ್ಪೇರು ಪನ್ನೆ ಕೂಡಲೇ ಆನ್ಸರ್ ಮಲ್ಪೇರು. ನೆಕ್ಸ್ಟ್ ಕಿರಣ್ ಶೆಟ್ಟಿ ಇದೀಗ 1 ಪಾಯಿಂಟ್. ಮೂನಲ್ಲ ಸುರಕ್ಷಾ ನೀ ಎಲ್ಲಿದ್ದೀಯಾ ನೀನು ಫಸ್ಟ್ ಕ್ವಶನ್ದಕ್ಕೆ ಆನ್ಸರ್ ಮಾಡ್ತಿದ್ದೀಯಾ ಅಲ್ಲ ನಿರ್ಮಲಾ. ಮೂನ್ ಅತ್ತು ಕಿರಣ ಅತ್ತು ಸೂರ್ಯ ಅತ್ತು ಕತ್ತಲು ಸರಿ ಹರ್ಷ ಅಣಲೇಟ್ ಆ್ಯನ್ ಪಂಡೆ ಅಂದೀರ್ ಪಂಡರ್ ಯಾನ್ಲ ಪಂತೆ ಅಂದೀಲ ಪಂತರು 2 ಜನಕ್ಲ ಪಾಯಿಂಟ್ ಕೊಡ್ತೆ ನನಗೆ ಗೊತ್ತಿಲ್ಲವಾ. ಓಕೆ ಶಾಕನ ಶೆಕಿನ ಶಾಖ ಅಲ್ಪನೆ ಅವಳ್ ಅವಳ ಮಂಗಳ ಗ್ರಹದಲ್ಲಿ ಆ್ಯಂಡ್ ಬೇಗ ಕೇನೊಂದು ಪೋಲೆ. ಓಕೆ ಏನೋ ಪೂರ್ಜಂತ ಕ್ವಶನ್ ಆನ್ಸರು ಓದೋಡತ ಬೇಗ ಪಂಡ ಈನ ಸ್ನೇಹ ಆನ್ಸರ್ ಮಲ್ಪುಲೆ ತೆಗೆದು ಸುರುಕು ಯಾನ್ ಪಂತಿನ ಎಂಕ್ ಕೊರ್ಲೆ ಪಾಯಿಂಟ್. ಓಕೆ ಇರೇ ಕೊಡ್ತೆ ಅಂಟ ಪಾಪ ಇರೇಗಳ ಕೊಡ್ತೆ ಅಲ್ಲ ಮುಲ್ದ ರಮ್ಯಾ ಆಚಾರ್ಯ 1 ಪಾಯಿಂಟ್ ಅಣ್ಣ. ಚೂರ್ಕೇನುಜಿ ವಾಯ್ಸ್ ಮಂಡೇ ನಿಂದು ನನಗೆ ಆನ್ಸರ್ ಎಂತ ಅಂತ ಗೊತ್ತಾಗಲ್ಲ. ಟ್ರೈ ಮಾಡಿ ಸುರಕ್ಷಾ ಎಂತ ನೀನು
ಹಾಂ, ನೆಕ್ಸ್ಟ್ ಕ್ವಶನ್ ಒಂದು ಈಸಿ ಉಂಡು, ಓಕೆನಾ? ಜನ ಉಲ್ಲಿರತ್ತ ಜನಕುಲು ಒಂದೇನು ತಿನ್ರಂದು ದೆತೊಂಬೇರ್ ಅಂಡ ತಿನ್ಪುಜೇರ್ ದಾದಾ. ಬೇಗ ಬೇಗ ಬೇಗ, ಈ ಸರಿಯಾರೆ ಪಾಯಿಂಟ್ ಹೋಗಿಂದುಕ ಪೆದ್ದಿ ನೀನು. ಯಾರಿಗೆ ಸುರಕ್ಷೆ ನೀವು ಹೇಳೋದಾ? ಸಬಾ ಎಕ್ಸಾಮಲ್ಲಿ ಕಾಪಿ ಹೊಡೆದಾಗ್ಲಲ್ಲ. ಅಬ್ಬಾ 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 ಅಬ್ಬಾ, ಮಾತೇನಲ್ಲ ಕರೆಕ್ಟ್ ಆನ್ಸರ್ ಉಂಡು ಅಂಡಲ. ಈ ಸರಿಲ ಕಾನ್ಸೆಪ್ಟ್ ಇಂದರು 1 ಪಾಯಿಂಟ್. ನೆಕ್ಸ್ಟ್ ರೇಷು ಹರ್ಷ ಅಲ್ಲಿಗೆ 1 ಪಾಯಿಂಟ್. ನಿರ್ಮಲಾ ಅಲ್ಲಿಗೆ 1 ಪಾಯಿಂಟ್. ಸುರಕ್ಷಾ ಲೇಟ್ ಆಂಡ್ ನಿರ್ಮಲಾ ಸತತ ಬಾರಿ 2 ಬಾರಿ ಆನ್ಸರ್ ಮಾಡಿದ್ದಾರೆ. ಬಕೀರ್ ರೇಷು ಹರ್ಷ ಈರಿಗೆ 1 ಪಾಯಿಂಟ್. ಬುಕ್ ಏರ್ ಬನ್ನ ಕಾನ್ಸೆಪ್ಟ್ ಇಂದರೆ ಬನ್ನ ಈ ಸರಿ ಪೂರ ಅರೆಗೆ ನಾನು ಇತ್ತೆ ಪಾಯಿಂಟ್ಸ್ ಬಂತವರ ಕೇನ್ಲೆ ನಲ್ಲ ಕ್ವಶನ್ ಮಸ್ತ್ ಉಂಡು ನಿಗಲ ಆನ್ಸರ್ ಮಲ್ಪೊಲಿ ಒಬ್ಬುಡೊರ್ಚಿ ಬಟ್ಟಳು ಎಂಕಲ್ಲ ಅತ್ತ ನಿಗ್ಲಿಗೆ ಪಾಯಿಂಟ್ ಕೊರ್ಪುನೆ ಇಟ್ಟೀನಂಡಲ ಬೇಜಾರಾದಿತ್ತ ನಪಲ್ಲೆ ಅವೇನು ಚೇಂಜಸ್ ಮಲ್ಪೊಕ ಖಾಲಿ ಒರಿಯಾಗ ಮಾತ್ರ ಕೊಕ್ಕನ ಪಾಯಿಂಟ್ ನಾನು ಅಡ್ಪೊಕ್ಕ 3 ಜನನ ಇನ್ಕ್ಲೂಡ್ ಮಲ್ದೆ. ಆಡ ನೆಕ್ಸ್ಟ್ ಟೈಮ್ ಕ್ವಶನ್ ಕೇನ್ನಾಗ ಏರ್ ಕರೆಕ್ಟ್ ಆನ್ಸರ್ ಫಸ್ಟ್ ಆನ್ಸರ್ ಮಲ್ಪೇರೆ ಅಗ್ಲಿಗೆ ಮಾತ್ರ ಕೊರ್ಕನ ಮುಂದೆ ಕೋಕೆ ಅಂಡ ಮಾತೆಲ್ಲ ಇಂಚೆ ಮಲ್ಪಲೆ. ಈ ಜನ ಕರೆಕ್ಟ್ 3 ಜನ ಕಂಡ ಕೊರ್ಕ ಅಂದು ಇತ್ತಂಡ ನಿಗಲ್ನ ಮೈಂಡೆಡ್ ಪಲ್ಲೆ ನಿಗಲ್ನ ಒಪಿನಿಯನ್ ಪಲ್ಲೆ ಇಂಕ ಬೋರ್ಡು. ಸುರಕ್ಷೆಗೆ ಪಾಯಿಂಟ್ ಸಿಗಲ್ಲ ಆದರೂ ಎಂತಾದರೂ ಬಿಟ್ಟು ಬೇಡ. ನೀನು ಯಾಕೆ ಆನ್ಸರ್ ಕೊಡ್ತಿ ಹಾಗಾದರೆ? ಅಯ್ಯೋ ಮಗನಲ್ಲ ಡಯ. ಸುಪ್ರೀತಾ ಚುಪ್ಪೀಸ್ ಹಾಯ್ ಹಲೋ. ಸಂತೋಷ್ ಹಾಯ್ ಅಕ್ಕ ಹಲೋ. ಯಾನ್ ಪಂತ ಆನ್ಸರ್ ಮಲ್ಪುಗ ಹಿರೇ ಪಾಡ್ವೇರ್ ಅತಾವು. ಹಾಂ, ಈರ ಆನ್ಸರ್ ಲೇಟ್ ಪಂತಾರ ಅಕ್ಕ. ಈರ್ನ ಕ್ಯಾಸ್ಟು ಕೊಂಕಡಿ ಎಲ್ಲ ಪಂತೆ ಮಾತೆಲ್ಲ ಪಂತಾರ ನಿಕ್ ಅಟ್ಲೀಸ್ಟ್ 2 or 3 ಅಟ್ಲೀಸ್ಟ್ 2 or 3 ಪನ್ನೊಂದುಲ್ಲ ಎಂಕು ಕೋರ್ಲೆ ಯಾನ್ ಅಟ್ಲೀಸ್ಟ್ 1 2 3 ಜನನಿಗೆ ತೊಂದ್ರಾಪ್ನಿ ಬೊಕ್ಕ ಅಟ್ಲೀಸ್ಟ್ ಪೂರ ಜನನಿಗೆ ತಂದ್ಕೊಂಡ ಬೊಕ್ಕ ಪೂರ ಜನಕ್ಲ ಪಾಯಿಂಟ್ ಕೊರಡಾಪ್ನಿ. ಇತ್ತ ಪ್ಲೇಟ್ ಒಂದು 8 ಜನ ಆನ್ಸರ್ ಮಾಡ್ತೇವೆ ಕರೆಕ್ಟ್ ಇತ್ತೇನೆ ಪ್ಲೇಟ್ ಆನ್ಸರ್ ಅಂಚ ಪೂರಾ ಜನಕ್ಕೆ ಕೊರೊಂಡ್ಕೊಂಡು ಯಾನೇನು ನಾನು ಸುಮ್ಮನೆ ಕೆಲಸ ಇಲ್ಲ ಅದಕ್ಕೆ. ದಿನೇಶ್ ಸಾಲಿಯನ್ ಸೂಪರ್. ಓಕೆ ವಿನಿತಾ ಓಕೆ. ಬೊರ್ಚಿ ಒರಿಯಕ್ಕೆ ಕೊರ್ಲೆ ನಾನು ಮತ್ತೆ ವಾಟ್ಸಪ್ಪಲ್ಲಿ ಹೇಳ್ತೇನೆ ಏನಂತ. ಓಕೆ 3 ಜನ ಉಪ್ಪಡ್ ಫಸ್ಟ್ ಆನ್ಸರ್ಗೆ ಮಾತ್ರ ಪಾಯಿಂಟ್ ಕೊರ್ಲೆ ಈಸಿ ಹಾಕ್ಕೊಂಡು. ಡಿ ಬಾಸ್ ಅಕ್ಕ ಕ್ಯಾಸ್ಟ್ ಓ ಎನ್ನ ಕೊಂಕಣಿ ಬಾ ಕತ್ತಿಕೋಲು ಮಾಡುವ ದಿವ್ಯಾ ಕುಲಾಲ್ ಹಾಯ್. ನಿರ್ಮಲಾ ನಗು ಬರ್ತುಂಟ. 3ನೇ ಆನ್ಸರ್ ಯಾನು ಮಲ್ತೀನಿ ದಾದ ಕ್ವಶನ್ ಕೇನಿ ಫಸ್ಟಿಗೆ ಮಾತ್ರ ಕೊರು ಯಾವ ನಿರ್ಮಲಯ ಅಕ್ಕ ನಿಮ್ಮ ಫ್ರೆಂಡ್. ನಿರ್ಮಲಕ್ಕ ನನ್ನ ಫ್ರೆಂಡ್ ಅಲ್ಲಿಗೆ ಫ್ರೆಂಡ್ ಅಂದು ಕೊರೊಂದಿಜ್ಜಿ ಅನ್ ಪಾಯಿಂಟ್ ಅಲ್ಲಿ ಕರೆಕ್ಟ್ ಆನ್ಸರ್ ಮಲ್ತೊಂದಿಲ್ಲ ಲೈಕ್ಗೋಸ್ಕರ ಕೊರೊಂದಿಲ್ಲ ನಿಗಲ ಚೆಕ್ ಮಾಡ್ತೀವಿ. ಹೌದು ನಿರ್ಮಲಾ ಆ್ಯಂಡ್ ಸುರಕ್ಷಾ ಎಲ್ಲ ಅವಳ ಫ್ರೆಂಡ್. ನಿರ್ಮಲಾ ಮತ್ತು ಗೌತಮಿ ಬೆಸ್ಟ್ ಫ್ರೆಂಡ್ಸ್ ಫಾರ್ ಎವರ್. ಬೇಗ ಹೌದೌದು ನಾವೆಲ್ಲ ಫ್ರೆಂಡ್ಸ್. ಅವಳಿಗೆ ರಿಪ್ಲೈ ಕಷ್ಟ ಆಗುತ್ತೆ ಅದಕ್ಕೆ ನಾನು ಹೇಳ್ತೇನೆ. ಕೇನೋಲಿಯಾ ಕ್ವಶನ್ಸ್ ಕೇನ್ಲೆ ಮೂಜಿ ಜನ ಆಲ್ಮೋಸ್ಟ್ ಹೆಂಗೆ ಬತ್ತಿಲೆಕ್ಕ ಸಜೆಷನ್ ನಿಗಲ್ನ ಖಾಲಿ ಒರಿಯಕ್ಕೆ ಕೊರ್ಲೆ ಅಂತ ಬಂದ್ಬೋ ಇದನ್ನು. ಸೊ ಇತ್ತಿನ ಇಪ್ಪಡು ಪಾಯಿಂಟ್ ನಾನು ಒರಿಯಾಗೆ ಕೊರ್ಪುನು ನಿಗ ಲಡೆ ಮನ್ಸು ಸೈಪರೈಕಿ ಒರಿಯೇ ಕೊರ್ಪುನು ನಾನು. ನಿರ್ಮಲಾ ಅಕ್ಕ ಮ್ಯಾರೇಜ್ ಲೈಫ್ ಹೇಗಿದೆ? ಈ 6ನೇ ಚಾನಲ್ ಹೋದು ಆರು ಫುಲ್ ಲವ್ ಸ್ಟೋರಿದ ಬಗ್ಗೆ ಪನ್ಪೇರು. ಶಫಾ ಈಸ್ ಯುವರ್ ಫ್ರೆಂಡ್ ಆರ್ ನಾಟ್? ಎಸ್ ಮೈ ಫ್ರೆಂಡ್. ಬೇಗ ಕೇನುಲಿ ಸುರೇಶ್ ಶೆಟ್ಟಿ ಹಾಯ್ ಹಲೋ. ನೆಕ್ಸ್ಟ್ ಕೇಮ್ ಬ್ಯಾ ಅಮ್ಮ ದೇವರೇ. ಶೂಟ್ ಮಾಡ್ತೇನೆ ಆದರೆ ಯಾರನ್ನು ಕೂಡ ನಾನು ಸಾಯಿಸುವುದಿಲ್ಲ. ನಾನು ನೆಕ್ಸ್ಟ್ ಲೈವ್ ಜಾಯಿನ್ ಆಗ್ತೇನೆ ಆಗ ಬನ್ನಿ ಮಾತನಾಡುವ ಲೈವಲ್ಲಿ. ಹೌದು ಹೋಗಿ ಅವಳ ಜಾಯ್ನ್ ಆಗಿ ಅಕ್ಕ 1,500 ಪಾಡಿ ಈನೇ ಪಾಡು ವರ್ಕ್ ಉಂಡು ಎಂಕ್ ಬಾಯ್ ಟೇಕ್ ಕೇರ್. ಓಕೆ ಕಿರಣ್ ಶೆಟ್ಟಿ ಬಾಯ್. ಜಾಬ್ ಏಪರ್ದು ಬುಕ್ ಸ್ಟಾರ್ಟ್ ಫನ್ ಪ್ಯಾನ್
1500 ಪೇಡ್ ಸಕ್ಸಸ್ಫುಲಿ ಬೈ ಗೌತಮಿ ಕಾಮತ್ ಶೆಟ್ಟಿ ಓ ರಮ್ಯಾ ಪೂಜಾರಿ. ಕರೆಕ್ಟ್ ಆನ್ಸರ್ ಗೋಸ್ ಟು ರಮ್ಯಾ ಪೂಜಾರಿ. ಕ್ಯಾಮರಾ ಕರೆಕ್ಟ್ ಆನ್ಸರ್. ఒక ಮಾತೆಲ್ಲ ಕಮೆಂಟ್ ಮಾಡಿದಾರೆ ಆಲ್ಮೋಸ್ಟ್. ಅಕ್ಷಯ, ಚೈತ್ರ, ರಮ್ಯಾ, ಅಂಜನಿ, ಸಂಧ್ಯಾ, ఒక ಸುಮಾರು ರಾಧಾಶ್ರೀ, ರಕ್ಷಿತಾ ಕುಂದರ್, ಕಾನ್ಸೆಪ್ಟ್ ಟೀಮ್ ದಾರ್ ಒಂಚೂರು ಲೇಟ್ ಆಗಿ ಸರಿ ಅಗಲ ಪೂರ ಆನ್ಸರ್ ಕರೆಕ್ಟ್ ಉಂಡು. ಆ್ಯಂಡ್ ಒರಿಯ ಕೊರ್ಪುನು ರಮ್ಯಾ ಪೂಜಾರಿ ಕರೆಕ್ಟ್ ಆನ್ಸರ್ ಕೊಡ್ತೇನೆ. ರಮ್ಯಾ ಪೂಜಾರಿ ಬೇತೆ ರಮ್ಯಾ ಆಚಾರಿ ಬೇತೆ ಎಂಕೆ ಕನ್ಫ್ಯೂಸ್ ಆಗ್ತದೆ. ನೆಕ್ಸ್ಟ್ ಓಕೆ ಓಕೆ ಮಾತೆಲ್ಲ ಕರೆಕ್ಟ್ ಉಂಡು. ಯಾನ್ ಫಸ್ಟ್ ಪಂತ ಹೆಂಗೆ ಬರ್ಪುಂಡತ್ತಾನೆಟೆ ಓ ತೂಕ ಉಂಟ್ಲೆ ಚೆಕ್ ಮಲ್ಪ. ಓ ಎಸ್ ಎಸ್ ಸ್ನೇಹ ಕರೆಕ್ಟ್ ಪಂತೀರ್. ಸಾರಿ ರಮ್ಯಾ ಪೂಜಾರಿ, ಸ್ನೇಹ ಕರೆಕ್ಟ್ ಪಂತೀರ್. ಫಸ್ಟ್ ಆರ್ನನೇ ಮಧ್ಯಡಿಗೆ ಸುರಕ್ಷಾನ ಮೆಸೇಜ್ ಬರ್ತದೆ ಕನ್ಫ್ಯೂಸ್ ಅಂಡ್ ಸ್ನೇಹಕ್ಕೆ ಪಾಯಿಂಟ್ ಫಸ್ಟ್ ಆರ್ ಪಂತೀವಿ. ಸಾರಿ ಸ್ನೇಹ. ನೆಕ್ಸ್ಟ್ ಅಂದಂದು ಸ್ನೇಹ ಫಸ್ಟ್ ಪಣ್ಣ ಏನೋ ಸರಿ ಅದು ಗಮನಿಸಿದಿತ್ತು. ನೆಕ್ಸ್ಟ್ ಪನ್ಪ ಉಪ್ಪು ಮುಟ್ಟಿನ ತಕ್ಷಣ ಸೈಪುನ ಪ್ರಾಣಿವು. ಹಲೋ ಅಕ್ಕ ಅಕ್ಷಯ್ ಹಾಯ್. ಎಕ್ಕರ್ದಿಂಚಿ ಸೈ ಒಂದು ಲೇರ ಟಂಗ್ ಔಟ್ ಪನೊಂದು ಅಕ್ಕ ಈರು ಬೇಲೆಗೆ ಪೋಂದುಲ್ಲ ಮಲ್ಲೆ ಇಚ್ಚಿ ವ್ಲಾಗ್ ಮನ್ಪುಲಿ ಪೋಂದುಲ್ಲ ವ್ಲಾಗ್ ಮಲ್ಪುಲಿ ಅಂದು ಮಲ್ಪುವೆ ಏನಿತ್ತೆ ಕರೆಕ್ಟ್ ಟೈಮಿಂಗ್ ಸೆಟ್ ಆಗ್ತಿಚ್ಚ ಎಡ್ಬೋಕ ಪೋಪೆ. ಬಬಿತಾ ದೇವಾಡಿಕ ಪಿಜನ್ 10 ಆ್ಯಂಟ್ 10 ರ್ಯಾಬಿಟ್ 10 ಕಾಕ್ರೋಚ್ 10 ಇರುವೆ 10 ಪಿಜಿನ್ 10 ಎಲ್ಲೇನಾಗ 10 ಯಾನ್ ಫಸ್ಟ್ ಪನ್ನಿ ಎಂಚಿನ ಪಂತೆ ಲೀಚ್ 10 ವರ್ಷ ಪೂಜಾರಿ ಹಾಯ್ ಹಲೋ. ಬಸವನ ಹುಳು 10 ಜಿಗಣೆ 10 ನೀರು 10 ಪಲ್ಲಿ 10 ಬಬಿತಾ ದೇವಡಿಗೆ 10 ಅಕ್ಕ ಕ್ಲೂ ಕೊರ್ಲೆ ನಿಗ್ಗಲ್ ಬರೋಡೆ ಅನ್ನಡ ಕ್ಲೂ ಕೊರುಡ ಆತ ಮಂಗದಿ ಉಂಡು ನನ್ನ ನಿಕ್ಲಿಗೆ ಈಸಿ ಅಂದೆ ಅನ್ ಕೊರ್ನ ಮತ್ತ ಕರ್ದಿಂಚಿ ಬರ ಓಡೆ ಬೋನ್ ಮಾಡೆ ಆಧಾರ್ ಕಾರ್ಡ್ ಕೋರಿ 10 ಇಸ ಒಂದೇ ಆನ್ಸರ್ ಭಾರಿ ಖುಷಿ ಆಗ್ನೆ ಕರ್ದಿಂಚಿ ಆನ್ಸರ್ ಮಲ್ಪರು. ಕ್ವಶನ್ ಅವರ ಪಲ್ಲೆ ಉಪ್ಪು ಮುಟ್ಟಿನ ತಕ್ಷಣ ಸೈಪುನ ಪ್ರಾಣಿಯು ಒಂದು ನಿಕುಲ್ ಪುರ ಪಂಡಾರತ ಲೀಚ್ ಕಾಕ್ರೋಚ್ ಅಂಚನೆ ಕಿನ್ಯ ಪ್ರಾಣಿ ಮಾತ್ರ ಡೇಂಜರ್ ಅವು ಚುಚ್ಚುಂಡ ಮತ್ತು ಡೇಂಜರ್. ಹೇನು 10 ಉಂಬುರು 10 ಏನ ಕರೆಕ್ಟ್ ಆನ್ಸರ್ ಮಂದೇರು. ರೇಷು ಹರ್ಷ ಕರೆಕ್ಟ್ ಆನ್ಸರ್ ಮಂದರ್. ಕ್ಯಾಮರಾ ಸುರಕ್ಷಾ ಥೋ ನಿರ್ಮಲಾ ಕ್ಯಾಮರಾ ಆನ್ಸರ್ ಅವಾಗ ಹೇಳಿದೆಲ್ಲ ಅದಕ್ಕೆ ಆನ್ಸರ್ ಕ್ಯಾಮರಾ. ಶಫಾ ಫಾತಿಮಾ ಹೋ ಅಕ್ಕ ದಿಸ್ ನಿಶಾ ಶಫಾಸಿಸ್ ಓ ಹಾಯ್ ನಿಶಾ. ಚೇಳು ಎಲ್ಲೇನಾಗ 10 ಸ್ಪೈಡರ್ ಮ್ಯಾನ್ ಕೊಂಬಚೇಳು ಕರೆಕ್ಟ್ ಚೇಳು ಕರೆಕ್ಟ್. ಆ್ಯಂಡ್ ರಮ್ಯಾ ಪೂಜಾರಿ ಕರೆಕ್ಟ್ ಆನ್ಸರ್ ಮಂದಿರು ಫಸ್ಟ್. ರಮ್ಯಾ ಪೂಜಾರಿಯಾ ಉಂತ್ಲೆ ಸಮಾಜ ಚೆಕ್ ಮಾಡ್ಬ 10 ರೇಷು ಹರ್ಷ ಕರೆಕ್ಟ್ ಆನ್ಸರ್ ಮಂದಿರು. ಸಾರಿ ಕೆಲವು ಜನ ಮೆಸೇಜ್ ಸ್ಕಿಪ್ ಆದಿತ್ತಲ್ಲ. ಹಾಯ್ ಶಫಾ ಫಾತಿಮಾ ಹಾಯ್ ರೇಷು ಹರ್ಷ ಹೋ ಚೇಳು ಕರೆಕ್ಟ್ ಉಂಡು ಕೊಂಬಚೇಳು ಆಹಾ ಅಲ್ಲ ಬೇತೇನೆ. ನೆಕ್ಸ್ಟ್ ನಾನೀಗ ಜಾಯಿನ್ ಅದೇ ಕಾಲ್ ಬಂದಿತ್ತು ಹೌದಾ ಚೇರಂಟೆ 10 ಕರೆಕ್ಟ್ ಆನ್ಸರ್ ಚೇಳು ಒಂದೇನು ಆನ್ಸರ್ ಮಲ್ದಿನಿ ರೇಷು ಹರ್ಷ ಬಂದ್ಪುನಾರು. ನೆಕ್ಸ್ಟ್
ಪಾಯಿಂಟ್ಸ್ ಪಾ ನೋಡ ಗುರುಶೆಟ್ಟಿ ಇಜ್ಜಿರಂದ ತೈತೆ ಒಡೆ ಪೈರನ್ ಗೊತ್ತುಜಿ ಗುರುಶೆಟ್ಟಿ ಹೋ ಕಾನ್ಸೆಪ್ಟ್ ಟೀಮ್ ದರೆಗೆ 4 ಪಾಯಿಂಟ್ ಗುರುಶೆಟ್ರಿಗೆ 1 ಪಾಯಿಂಟ್ ಕುಡ್ಲಾ ಬಿರ್ವಾಸ್ತರಿಗೆ 1 ಪಾಯಿಂಟ್ ನಿರ್ಮಲಾಗ 2 ಪಾಯಿಂಟ್ ರಮ್ಯಾ ಆಚಾರ್ಯಗೆ 1 ಪಾಯಿಂಟ್ ಕಿರಣ್ ಶೆಟ್ಟಿಗೆ 1 ಪಾಯಿಂಟ್ ರೇಷು ಹರ್ಷಗೆ 2 ಪಾಯಿಂಟ್ ನೆಕ್ಸ್ಟ್ ಸ್ನೇಹ ಇರಿಗೆ 1 ಪಾಯಿಂಟ್ ನಾಗಿನಿ ಹಾಯ್ ಸ್ವಪ್ನ ಮೌಲ್ಯ ಚೇರಂಟ್ ಅಕ್ಕ ಎನ್ನ ಮೆಸೇಜ್ ಸ್ಕಿಪ್ ಮಾಡ್ತಾರ ಸಾರಿ ಮಾತು ಇಚ್ಚಿ ಓಕೆ ಫ್ರೆಂಡ್ಸ್ ಆಲ್ ದ ಬೆಸ್ಟ್ ಫಾರ್ ಎವ್ರಿ ಒನ್ ಬಾಯ್ ಹೋಗುದಾ ಓ ಅಂದ ಉಪ್ಪುಡು ಸೈಪುಂಡ ಎಡ್ಡೆ ಆ್ಯಂಡ್ ಗೊತ್ತಾಯಿನ ನನ್ನ ಇಲ್ಲಾಗ ಬತ್ತಂಡ ಪಾಡೋಡು ಏನು ಎಡ್ಡೆ ಇನ್ಫಾರ್ಮೇಷನ್ ಕೊಡ್ಪೇದುಲೆ ನಿರ್ಮಲಾಕ ನಮ್ಮ ಕಾಲೇಜ್ MPMಗೆ ಬನ್ನಿ ಬಬಿತಾ ದೇವಡಿಗ ಎಂಕ್ ಪಾಯಿಂಟ್ ಇಚ್ಚಿ ಈಗ ಲೇಟ್ ಮಂತಾರ ಆನ್ಸರ್ ಈಗ ಕರೆಕ್ಟ್ ಆನ್ಸರ್ ಮಲ್ದಾರ ಪೂರೈಕಲ್ಲ ಅಂಡ ರೇಟ್ ಮಂತದ ಅದಲ್ಲ ಏನು ಏತ್ ಜನ ಕಂದ್ಕೊರ್ರ ಅಂದಾತ ಹೇ ಅಕ್ಕ ಈತು ಇತ್ತ ಬೇಲೆ ಪೋಪುಚಾರ ಬೇಲೆ ಪೋಪ ಅವು ಇಂಕಲ್ಲ ಇಂತ ಕೆಲವು ಅವಿನ ಶೇರ್ ಮಾಡ್ತಾರೆ ಪರೀಕ್ಷೆ ಮಾಡಿದ ಅದನ್ನು ಅದಾದ ಮೊನ್ನೆ ಆಫೀಸ್ ಲಾಗ್ ಮಾಡ್ತಾನೆ ಮళ్ళీ ಇಶ್ಯೂ ಆತನ ಗೊತ್ತುಂಡ ಅಂತ ಅದು ನಾನು ಇನ್ನೆಲ್ಲ ಶೇರ್ ಮಾಡ್ತೀನಿ ಒಂದೇ ಇಚ್ಚಿತ್ತೆ ಬೊಕ್ಕ ಪನ್ಪೇನು ಫೋನಾಗ ಅಂಡ ಮುಗ್ಗಿಂಡ ಇಜ್ಜಿ ನಲ್ಲ ಉಂಡು ಹೇ ಅಕ್ಕ ಈ ರೀತಿ ಅಂಡತ್ತ ಕ್ವಶನ್ಗೆ ಏನೋಡ ನಲ್ಲ ಆನ್ಸರ್ ಮಾಡ್ಬೋವರ ಇಜಿನ ಯಾವ ಪನ್ಲೆ ಅಕ್ಕ ಯಾನಿರೇಗ ಲಾಂಗ್ ಡಿಸ್ಟೆನ್ಸ್ ರಿಲೇಶನ್ಶಿಪ್ ಅಯ್ಯೋ ದೇವ್ ರಿಲೇಶನ್ಶಿಪ್ ಬಂದಿತ್ತೆ ಫ್ಯಾಮಿಲಿ ಫಂಕ್ಷನ್ದಲ್ಪ ಮೀಟ್ ಅಪ್ಪ ನೆನಪುಂಡೆ ಎಸ್ ಅದೊಂದು ಸುದ್ದಿ ಜಿಡಾದಂಡಿರ್ನ ಲವ್ ಸ್ಟೋರಿ ಕೇಳಲೆ ಸಿಸ್ ಬೋರ್ಡ್ ಕೇಳಲೆ ಎಸ್ ಕೇಳಲೆ ದಾದಮಂತೊಂದುಲ್ಲಾರಕ್ಕ ಇಲ್ಲಡ್ ಪೂರ ಜನ ಒಳ್ಳೇರು ಇಲ್ಲಡ ಅಲ್ಲಿಗೆ ಎಕ್ಸಾಮ್ ಹೊಂದುಂಡು ನೆಕ್ಸ್ಟ್ ಮಾಮಿ ಜೆತ್ತಿತ್ತೇರಿತೇರು ನೋಡೋ ಕಾಲ್ ಪತ್ರ ಒಂದುಲ್ಲೇರು ವಾಣಿಶ್ರೀ ಸುಂದರ್ ವಾಯ್ಸ್ ಕೇನುಜಿ ಇರ್ನ ಕೇನ್ಲೆ ಐದು ಜವರ್ ಕಲ್ಕೇರ ಆಪುಜಿ ಅವಳ ಎಕ್ಸಾಮ್ ಉಂಡು ಓದೊಂದುಲ್ಲು ಅನ್ಸದು ನೆಕ್ಸ್ಟ್ ಕೇನೋಡಾ ಒಂದು ಈಸಿ ಉಂಡು ನಮ್ಮನ ಡೈಲಿ ರೋಟೀನ್ದೊಟ್ಟಿಗೆ ಇಪ್ಪುಂಡು ಕಲ್ಲಿನ ಮೇಲೆ ಕುಣಿಯುತ್ತೆ ಬೇಲಿಯ ಮೇಲೆ ಮಲಗುತ್ತೆ ಎಂಚಿನ ಕಲ್ಲಿನ ಮೇಲೆ ಕುಣಿಯುತ್ತೆ ಬೇಲಿಯ ಮೇಲೆ ಮಲಗುತ್ತೆ ಸುಕೇಶ್ ಕುಲಲ್ ಹಾಯ್ ಉಪ್ಪಡತ್ ಕೇನು ಲೆಕ್ಕ ಕರೆಕ್ಟ್ ಆನ್ಸರ್ ಕುರ್ದಾಂಡ್ ಸುಪ್ರೀತಾ ಚುಪ್ಪಿ ಕರೆಕ್ಟ್ ಆನ್ಸರ್ ಕೊಡ್ತೇವೆ ನಿಖಿಲ ಪೂರ ಕರೆಕ್ಟ್ ಆನ್ಸರ್ ಬಟ್ಟೆ ಕ್ಲೋತು ಮಾತೆರ್ನೆಲ್ಲ ಕರೆಕ್ಟ್ ಆನ್ಸರ್ ಐದು ಫಸ್ಟ್ ಇಯರ್ ಗೊತ್ತುಂಟು ಕಂಡ ಓಡಿపోయాರಪ್ಪಾರ ಸುಪ್ರೀತಾ ಚುಪ್ಪಿ ಥ್ಯಾಂಕ್ ಯು ಮಾತೆರಿಗ್ಲ ಆನ್ಸರ್ ಮಲ್ತ್ನೇಕ್ ಹುಮ್ ಯಾನ್ ಆರ್ನ ಅಪ್ಪ ಅಮ್ಮ ಪೂರ ಪಾತೆರ್ದು ಬೊಕ್ಕ ಅರ್ಧ ಪಾತೇರಿಯೆ ಬೊಕ್ಕ ಅವು ಫ್ಯಾಮಿಲಿ ಇಲ್ಲು ಅಂಚ ಒಟ್ಟಿಗೆ ಇತ್ತ ಸುಮಾರು ಪಾತೇರಿಯ ಅಂದ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಲವ್ ಸಕ್ಸಸ್ ಅವಡಿ ಇನ್ನ ಲೈಫ್ ಲವ್ ಅಂಡ ನೆಕ್ಸ್ಟ್ ಕ್ವಶನ್ ರೆಡಿಯಾ ಸುಪ್ರೀತಾ ಚುಪ್ಪಿ ವೆಲ್ಕಮ್ ಮಾತೆರಿಗ್ಲ ಥ್ಯಾಂಕ್ ಯು ಆನ್ಸರ್ ಮಾಡ್ತೇನೆ ನೆಕ್ಸ್ಟ್ ಪ್ರತಿ ಲೈವ್ ಬಿಡ್ಲಕ್ಕೆ ಏನೊಂದಿತ್ತು ಆನ್ಸರ್ ಮಾಡ್ತಿಲ್ಲ ನಿಕ್ಲಿಗ್ಲ ಒಂದಿನ ಬರ್ಪು ವಿನ್ನರ ಚಾನ್ಸ್ ತಿಕ್ಕೊಂಡು నేను ಜಸ್ಟ್ ಸೀರಿಯಸ್ ಆದಿggete ನೋಡ್ತೀಯಲ್ಲ ಜಸ್ಟ್ ಫನ್ನಿ ಆದ ಮಲ್ಪನ ಅದು ಏನೋಡ ನೆಕ್ಸ್ಟ್ ಆನ್ಸ್ ಕ್ವಶನ್ ಎಷ್ಟು ಜನ ಒಳ್ಳೆಯರ ಹಾಯ್ ಅಕ್ಷಿತಾ ರೆಡಿ ಓಕೆ ನೆಕ್ಸ್ಟ್ ಕ್ವಶನ್ ಸುಟ್ಟ ಹೆಣವನ್ನು ಮತ್ತೆ ಮತ್ತೆ ಸುಡ್ತಾರೆ ದಾದಾ ಸೈತಿನ ಪುನಾದಿಪ್ಪುಣ ತಾವೇನು ಕೂಡ ಮಲ್ಪಿ ಗೊತ್ತಾವೇರು ಪನ್ಪೆರತ್ತ ಅಂಚ ಅವಂಚು ಬಸ್ತು ಬೂದಿ ಬರ್ಪುಂಡು ರಿಲೇಟೆಡ್ ಬಟ್ ಎಕ್ಸಾಕ್ಟ್ ಹಂಗೆ ಆನ್ಸರ್ ಬೋಡಿತ್ತಂಡು
ಎಕ್ಸಾಕ್ಟ್ ಆನ್ಸರ್ ಎಂಕ್ ಕೊಡ್ತೇರು ಪಂಡ ಬಿಜಕ್ರತಿ ಹಾಯ್ ಬೂದಿ ಬೂದಿ ಅತ್ತು ಕರೆಕ್ಟ್ ಬೂದಿಲ ಆನ್ಸರ್ ಉಂಡು ಬಟ್ ಎಂಕ್ ಬೋಡಿತನ ಎಕ್ಸಾಕ್ಟ್ ಆನ್ಸರ್ ಪಂಡ ಓಡಿ ಓಯರ್ ಮಾಡ್ಯಾರ ಮೋದ್ ತಾರ ಪನ್ಪುನಾರು ಫಸ್ಟ್ ಆನ್ಸರ್ ಕೊಡ್ತೇರು ಇದ್ದಿಲು ಪಂದು ಐಡ್ ಬುಕ್ ಏರ್ ಕೊಡ್ತೇರು ಪಂಡ ಗ್ರಾಂತೇಶ್ ಆರು ಕೊಡ್ತೇರು ಥ್ಯಾಂಕ್ಸ್ ಅಕ್ಕ ಬೊಕ್ಕ ಯಾನ್ ಆರ್ನ ಫ್ಯಾಮಿಲಿ ದಕ್ಲೆಡ ಕ್ಲೋಸ್ ಉಲ್ಲ ಅಪ್ಪ ಅಮ್ಮ ಅಕ್ಲೆಗ್ ಗೊತ್ತುಂಡು ರಿಲೇಷನ್ಶಿಪ್ ಉಲ್ಲ ಅಂದು ಓ ಅಂದ ಜಾಗ್ರತೆ ಮಾರೆ ನನ್ನ ಬೊಕ್ಕ ಜಾಗ್ರತೆ ಇಪ್ಪುಡ ಅಶೋಕ ಚೆರಿಯದ ಅದನ್ನು ಡಿಲೀಟ್ ಮಾಡ್ತಾರೆ ನೆಕ್ಸ್ಟ್ ತಾರಾ ಕಲ್ಲಿದ್ದಲು ಇದ್ದಿಲು ಕರೆಕ್ಟ್ ಆನ್ಸರ್ ಮಸಿ ಮಸಿ ಕರೆಕ್ಟ್ ಆನ್ಸರ್ ಮಸಿ ಸ್ವಾತಿಲು ಅಗರ್ ಕರೆಕ್ಟ್ ಉಂಡು ಭಸ್ಮ ಪೂರ ಕರೆಕ್ಟ್ ಉಂಡು ಫಸ್ಟ್ ಆನ್ಸರ್ ಮಾಡ್ತೀನಿ ತಾರಾ ವಾಯ್ಸ್ಗೆ ಏನು ಜಬೋ ಎಂಕ್ ಮೂಲು ಈತ ಜೋರು ಪಾತಿರೊಂದುಲ್ಲ ನನಗಿನ ವಾಯ್ಸ್ಗೆ ಜಿ ಓಕೆ ಬೇಗ ಕೇನ್ಲೆ ಕೇನ್ ದಾಂಡಿ ಕೇನ್ ದಾಂಡೆ ಅನ್ನ ನೆಕ್ಸ್ಟ್ ಕೇನ್ ಬ್ಯಾ ಕೈ ಇಲ್ಲ ಬಾಯಿ ಇಲ್ಲ ಬಾಯಿ ಬಿಟ್ಟರೆ ಬರೀ ಬೆಳಕು ಲಾದಾ ಕೈ ಇಲ್ಲ ಬಾಯಿ ಇಲ್ಲ ಬಾಯಿ ಬಿಟ್ಟರೆ ಫುಲ್ ಬೆಳಕು ಬಾಯಿ ಬಿಟ್ಟರೆ ಫುಲ್ ಬೆಳಕು ಹತ್ತು ಕೂಲಿಗೆ ನಮ್ಮಿ ಕೂಲಿಗೆ ಹತ್ತು ಬಾಯಿ ಬಿಟ್ಟರೆ ಕೈ ಇಲ್ಲ ಕಾಲಿಲ್ಲ ಬಾಯಿ ಬಿಟ್ಟರೆ ಫುಲ್ ಬೆಳಕು ಹಪ್ಪಳ ಚಪ್ಪಲ ತುಕ ಏರ್ ಆನ್ಸರ್ ಕರ್ತಾರೆ ಮೆಲ್ಲಕ್ಕೆ ಇನ್ನೊಂದು ವಯಸ್ಸು ಹಾಯ್ ಸೂರ್ಯ ಹತ್ತು ಸಣ್ಣ ಹತ್ತು ಬೇಗ ಕೊರಿಯರ್ ಒರಿ ಆನ್ಸರ್ ಟಾರ್ಚ್ ರಾಧಾಶ್ರೀ ಕೊಡ್ತೇರೆ ಕರೆಕ್ಟ್ ಆನ್ಸರ್ ಮಸ್ತ್ ಸುಮಾರು ಜನ ಆನ್ಸರ್ ಕೊಡ್ತೇರೆ ಆರು ಕರೆಕ್ಟ್ ಆನ್ಸರ್ ಕೊಡ್ತೀರಿ ಫಸ್ಟ್ ಆರು ಕರೆಕ್ಟ್ ಆನ್ಸರ್ ಕೊಡ್ತೀರಿ ಸಂತೋಷ್ ಹಾಯ್ ಲೈಟು ಒಂದು ಲೈಟು ದಿವಿ ಕ್ರಿಯೇಷನ್ಸ್ ಹಲೋ ಸಿಸ್ ಹಾಯ್ ಬಲ್ಬು ಟಾರ್ಚ್ ಬರ್ಪುನ ಆತ ಟಾರ್ಚ್ ಕೈ ಇಜ್ಜಿ ಕಾರ್ ಇಜ್ಜಿ ಅಣ್ಣ ಬುಲ್ಪ್ ಮಾತ ಬರ್ಪುನ ಆತ ಮಾಮಿ ಬೈಕ್ ಕರತ್ತೆ ಆರ್ನ ಓಲ್ತುಂಡಲ ಗಾಯನೆ ಎಂದೆ ಕಾರ್ಡ್ ಗಾಯ ದ ಕೈ ತೋಜಲೆ ಅವು ಕೈ ತಾಗಿನ ಅವು ನೆಕ್ಸ್ಟ್ ಶನಿವಾರ ಕಿತ್ಲು ಗಂಟೆಗೆ ಬಂಡಿ ಮಟ್ಟ ಅಂತೂ ಅಸ್ತ ವೈ ಶನಿವಾರ ಆ್ಯಕ್ಚುಲಿ ಎಂಕುಲು ಇಜ್ಜ ಕೂಲಿ ಬೆಹನೆ ಕಮ್ಮಿ ಅಂಡ ಉಂಡು ಮಾತ್ರ ಕಿತ್ತನೋ ಒಂದುಲ್ಲ ಹಾಯ್ ಅಮ್ಮ ಹೆಲೋ ಹಾಯ್ ಅಮ್ಮ ಹೋಪ್ ಹ್ಯಾಪಿ ಎಂಡಿಂಗ್ ತಿಕ್ಕೊಂಡು ಹ್ಯಾಪಿ ಎಂಡ್ ಹತ್ತು ಹ್ಯಾಪಿ ಎಂಡಿಂಗ್ ಪನ್ನಾರು ಅಂದು ಇಲ್ಲಿಗೆ ಡ್ಯಾಡ್ ಹಾಯ್ ಆಂಟಿಗೆ ರೆಂಟೇ ತಕ್ಕ ಹೌಸ್ಗೂ ರೆಂಟ್ ಇಜ್ಜಿ ನೆಕ್ಸ್ಟ್ ಕ್ವಶನ್ ಪನ್ಪ್ಯಾನ್ ಸೆಕೆಂಡ್ ಕೊರಿಯೇ ಏನು ಸೆಕೆಂಡ್ ಕೊರೋಡು ಅವು ಸೆಕೆಂಡ್ ಪ್ರೊಕೋಡ್ ಅಂದ್ಕೊಳ್ಳುಂಡ ಟೈಮ್ ಮಸ್ತ್ ಆಪುಂಗೆ ಐಕೆ ಹಾಯ್ ಆಂಟಿಗೆ ಇರಿಗ್ ಮಾತಾಡ ನೆಕ್ಸ್ಟ್ ಕ್ವಶನ್ ಸಾಕಷ್ಟು ಸುತ್ತುತ್ತದೆ ಅದು ಎಲ್ಲಿಗೂ ಹೋಗುವುದಿಲ್ಲ ಎಂಚಿನ ಮಾಮಿ ರಜೆನ ಯಾನ್ ಪನ್ಯ ಮಾಮಿ ರಜೆನ ಅಂದ ರಜೆ ಯಾನ್ಲ ಅಲ್ಲ ಗ್ಯಾಸ್ ತಡೆ ಬೂದ್ ಬರ್ತೀನಿ ಕಡ ಆಯ್ನ ಇಚ್ಚಿ ದರಗದಾದ ಆರು ಇತ್ತೀಚೆರ ಅಂಕಲ್ ಫೋನಾಗ ಚಪ್ಪಲಿ ಅಲ್ಲ ಫ್ಯಾನ್ ಗಾಳಿ ಚಪ್ಪಲಿ ಫ್ಯಾನ್ ಅಲ್ಲ ಚಪ್ಪಲಿ ಗಾಳಿ ಚಪ್ಪಲಿ ಫ್ಯಾನ್ ಅತ್ತೆ ನೆರಳು ಕೀ ಅತ್ತು ಫ್ಯಾನ್ ನಿನ್ನ ಮಾಮಿ ಪಾಪನ ಅಂದದೇಗು ಕ್ಲಾಕ್ ಕರೆಕ್ಟ್ ಆನ್ಸರ್ ಸ್ವಾತಿ ಲಾಗರ್
ಸ್ವಾತಿ ಲಾಗರ್ಗೆ ಒಂದು ಪಾಯಿಂಟ್ ಆನ್ಸರ್ ಬರ್ತದ್ದು ಕ್ಲಾಕ್ ಟೈಮ್ ಗಂಟೆ ಹುಲಾಪ್. ನೆಕ್ಸ್ಟ್ ಅದಶ್ರೀ ಭೂಮಿ ಕ್ಲಾಕ್ ಕರೆಕ್ಟ್ ಉಂಡು ಅಂಡ್ ಫಸ್ಟ್ ಮಂತಿನ ಅರಿಕ್ ಪಾಯಿಂಟ್. ಹಾಯ್ ಎಂಚೋಲ್ಲರ್ ಇನ್ ಲಾಗಿಂಗ್ ಮಸ್ತ್ ಇಷ್ಟ. ಥ್ಯಾಂಕ್ ಯು ಸೋ ಮಚ್ ಗಣೇಶ್ ರಮ್ಯಾ. ಅಬ್ಬಾ ಬಾಲಕೃಷ್ಣ ಉಚ್ಚಿಲ ಹಾಯ್ ಅಕ್ಕ ಹಲೋ. ಗಡಿಯಾರ ಕರೆಕ್ಟ್ ಉಂಡು ಅಂಡ ಲೇಟ್ ಅಂಡ್ ಕಾನ್ಸೆಪ್ಟ್ ಇಂದರೆ ರಮ್ಯಾ ಪೂಜಾರಿಲ್ಲ ಕರೆಕ್ಟ್ ಆನ್ಸರ್ ಕೊಡ್ತೀರಿ. ಒಂಜಿ ವೇಳೆ ಸ್ವಾತಿ ಲಾಗರ್ ಕೊಡ್ತು ಜನ ರಮ್ಯಾ ಪೂಜಾರಿಗೆ ಡೈರೆಕ್ಟ್ ಒಂಜಿ ಪಾಯಿಂಟ್ ತಿಕ್ಕಿದ್ದು. ಅತಿ ಇರ್ದಾದ ಕ್ವಶನ್ಗೆ ಎಂದರ ಕ್ವಶನ್ ಅವೇ ಐಕ್ ರೆಡ್ ಆನ್ಸರ್ಲ ಬರ್ಕೊಂಡು ಒಂದು ಫ್ಯಾನ್ಲ ಬರು ರಿಲೇಟೆಡ್ ಆದ ಕೈಜಿ ಅದು ಸಾರಿ ಏನು ಸಾಕಷ್ಟು ಸುತ್ತುತ್ತದೆ ಆದರೆ ಎಲ್ಲಿಗೂ ಹೋಗುವುದಿಲ್ಲ ಪನ್ಯ. ಸೆಲ್ಫ್ ರೆಡಿ ಇಂಪಾರ್ಟೆಂಟ್ ಈಸ್ ನ್ಯೂಸ್ ಓದುನಾಗ ಶೋಕ್ ರೆಡಿ ಆಲೆ. ಸೆಲ್ಫ್ ರೆಡಿಯಾ ಓಕೆ ಐಕ್ ಪೂಜಾಲು ಅವು ಒಂದು ಮಾತ ಪೂರಲಾ ಸರಿ ಮಲ್ಪುಡು ನ್ಯೂಸ್ಗೆ ಓದುಡು ಅಂಡ್ ಕಾಸಿಜ್ಜತ ಅದ ಆತ ಮಮ್ಮಿ ಏನು ನಿಗುಲ್ ಕಾಸು ಕೊರಡಿಗೆ ಪಾಪ ಐಕು ಸಪೋರ್ಟ್ ಮಲ್ಪುನನೆ ಹೆಚ್ಚು ಅಪ್ಪಗೆ ಎಂಕಲ ಕೊರೋಡು ಮಾತನ್ನೆಲ್ಲ ಕರೆಕ್ಟ್ ಉಂಡು. ನಾನು ಫಸ್ಟ್ ಆನ್ಸರ್ ಮಲ್ತೀನಿ 6 ಸೊ 6 ಕೊರೋಡೆ ಅಪ್ಪ ಸ್ವಾತಿ ಲಾಗರ್. ನೆಕ್ಸ್ಟ್ ಹಲೋ ಬೊಕ ಎಂಚೋಲ್ಲರ್ ಹುಷಾರುಲ್ಲ ಅಂದ್ಯ ಯಾನ್ ಕೆಬಿನಿ ಕೊಡ್ತುಜಿ ಈಗ ಲಡಾಯಿ ಪುರ ಮಲ್ತ ನೋಡ್ಸಿ ಒಂದು ಅದು ಮಲ್ಲ ಕಾಂಪಿಟೇಷನೇ ಆಗ್ತಾ ಓಕೆನಾ. 15 ಮರತನ ಯಾನ್ ಇನ್ನ ಚಾನಲ್ದ ಲಿಂಕ್ ಅರೆಗೂ ಸೆಂಡ್ ಮಲ್ತೆ. ಸೊ ಆರ್ಲೆ ಇನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೇರಕ್ಕ. ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಫ್ರೆಂಡ್ ಹಲೋ ಕೃಷ್ಣ ಮಂಜುನಾಥ್ ರೆಡ್ಡಿ ಹಾಯ್. ಫ್ಯಾನ್ ಕರೆಕ್ಟಾದ ನಿಕಲ್ನಲ್ಲಿ ಕೊಡು. ಓ ಅಡ್ಲ ಕರೆಕ್ಟ್ ಅಂಚಲ ಫ್ಯಾನ್ ಸುಮಾರು ಜನಪ್ಪ ಅಂತೇಳಿ ಇರೇಗಂತೂ ಪಾಯಿಂಟ್ ಬರ್ಪಿಸಿ ಬೇತಕ್ಲಿಗೆ ಪಾಯಿಂಟ್ ಹೋಗಿ ಕೊರಡಾ ಏನು ರೆಡ್ಡೇಟ್ ಒಂಜಿಗೆ ತೊಂದ್ರೆ ಹಾಕೊಂಡಿತ್ತೆ ಆನ್ಸರ್. ಸದ್ಯದ ಮಟ್ಟಿಗೆ ಏನು ಟೈಮ್ ನನಗೆ ತೊಂದರೆ ಫಸ್ಟ್ ಹಿಂಗೆ ಆನ್ಸರ್ ಮಾಡ್ತೀನಿ ಕ್ವಶನ್ ಕೇನೆ ಕೂಡ್ಲಕ್ಕಂಡು ಸ್ವಾತಿಗ್ಲೋಗ ಸೊ ಅಂಚಾದ ಇದು ನೆಕ್ಸ್ಟ್ ಇತ್ತೆ ಕ್ವಶನ್ ಟ್ರೈ ಮಾಡ್ತೀನಿ. ಹಾಯ್ ಸಿಸ್ ಹೇಗಿದ್ದೀರಾ? ಮಳೆ ಉಂಟಾ? ಆಯಿತು ಊಟ. ಮಳೆ ಇಲ್ಲ ಸದ್ಯಕ್ಕೆ 2 ದಿನ ಆಯಿತು. ಶೋಕುಲ್ಲರ್ ಚೂರು ಲಿಪ್ಸ್ಟಿಕ್ ಪಾಡ್ಲೆ. ಲಿಪ್ಸ್ಟಿಕ್ ಎಂಕ ಕರೆಕ್ಟ್ ಒಂದು ಇನ್ನು ಲಿಪ್ಸ್ಟಿಕ್ ಒಂದು ಸಿಕ್ಕೊಂದಿಜ್ಜಿ ಅವನ್ ಪಾಡ್ನೆಯನ್ನು ಓವರ್ ತೋಚು ಬೇತವಂತ ಪಾಂಡ. ಸೆಡ್ ಹಾಯ್ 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 ಅನ್ವಿತಾ ದೇವರಿಗೆ ಹಾಯ್. ಶೋಭಿತಾ ಉಂಟ್ಲಿ ಫಸ್ಟ್ ಅವರ ಪೂಜಂತ ಆನ್ಸರ್ ಮಲ್ಪಡ್ಬೇಕು. ಎಂಕಲ್ನ ಕ್ವಶನ್ ಎಂಕಲ್ನ ಕಮೆಂಟ್ಗೆ ಆನ್ಸರೇ ಮಲ್ಪುಜಾರು ಪನ್ಪೇರು. ಹಾಯ್ ಯಾನು ಓ ತೂ ಒಂದು ಎಂಚ ಉಲ್ಲಾರ ಆಂಟಿಗೆ ಹಾಯ್ ಪನ್ಲೆ ಎಂಚ ಉಲ್ಲಾರ ಆಂಟಿ ಅಂಚಿ ಆಂಟಿ ಎಂಚ ಉಲ್ಲಾರ್ಗೆ ಹುಷಾರುಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಅಲ್ಪಡ್ದು ವಾಚ್ ಮಂತು ನಿಕ್ಬೇಕು. ನೆಕ್ಸ್ಟಕ್ಕೇನು ಮಾರ ಇದ್ದಿ ಕ್ವಶನ್ ಉಂಟು ಮಾರೇ ನಿಕ್ಲಿಗೆ ದಾನೆ ಅರ್ಜೆಂಟ್ ಮತ್ತೆ ಬಾಟ್ಲಿ ರೀಸೆಂಟ್ ಕಲರ್ ಓಕೆ ಮ್ಯಾಟ್ ಮಾಡೋಡಾ ಸರಿ. ನೆಕ್ಸ್ಟ್ ಕ್ವಶನ್ ಕೇನ್ಗ ಊಟ ಆಯ್ತಾ? ನೀವು ಲಾಗ್ ಯಾಕೆ ಹಾಕಿಲ್ಲ ಇವತ್ತು? ಅಯ್ಯೋ ದೇವ್ರೆ ಒಂದೇ ದಿನ ಲಾಗ್ ಮಾಡ್ತಾನೆ ಕ್ವಶನ್ ಏನು ಬರತ್ತ ಯಾನು ಇನ್ನು ಲೈವ್ ಬರ್ಕಂದಿನಿ. ಆ್ಯಕ್ಚುಲಿ ಈ ಸರಿದ ನೆಟ್ ಕಮ್ಮಿ ಪಾಡ್ಪಾದೆ ಅದು ಬಣ್ಣ 350 ಅದನ್ನು ಪಾಡ್ಪಾದೆ ಐಟ್ ಯಾನು ಒಂಜ ಲೈವ್ ಬತ್ತಂದ ಲಾಗ್ ಪಾಡ್ರ ಬುಕ್ಕ ಹಿಂಗೆ ಒಂಚೂರ್ಲ ಬುರ್ಚ ಏನು ಮೊಬೈಲ್ ತೂರನೇ ಇಜ್ಜಿ ಇಂಕ್ ಅದಕ್ಕೋಸ್ಕರ ಇನ್ನು ಲೈವ್ ಬರ್ಕ ಒಂಚೂರು ಗಮ್ಮತ್ ಮಾಡ್ಬಿಟ್ಟು ಲೈವ್ ಬರ್ತೀನಿ ಬೊಕ್ಕ ಎಲ್ಲಿನ ಸಂಡೆ ಬರ್ತೇನೆ ನಿಂಗೆ ಗೊತ್ತಿಜ್ಜಿ ಅದಕ್ಕೋಸ್ಕರ ಇನ್ನೇ ಲೈವ್ ಬರ್ತೀನಿ. ಮಾಮಿ ಲಾಮ್ ಪೆಜ್ಜರ ಪೋಪುಜೆರ ಲಾಂಬ್ ಬಿತ್ತು ಜತ ಇತ್ತ ನಾನು ಅದನ್ನು ಗುತ್ತುಜೆ ನನ್ನ ತೂವೋಡು ನನಪೋದೆ ನಾನು ಇಂಚಿ ಸಾವು ಇರಿಗೆ ಅರ್ಜೆಂಟ್ ಅಂಡ ಇರ್ ಪೋಲೆ ಎಂಕೇನು ಇಜ್ಜಿ ಏನ ಫ್ಯಾನ್ಸ್ನಾಗ ತೊಂಬೇಡಿ ಎಂಕೇನು ಮುಟ್ಟ ಮಾತೆರಿಗಿಲ್ಲ ಕ್ವಶನ್ಗೆ ಆನ್ಸರ್ ಮಲ್ಪನ ಇಂಪಾರ್ಟೆಂಟ್ ಉಂಡು ಗೊತ್ತಾಂಡ ಕೇನ್ಗ ಅಮ್ಮ ಸರ್ ಎಂಚಿನ ಈ ಲಾಗ್ ಪಾಡ್ಲೆಕ್ಕ ಕತ್ತೊಂದಿಪ್ಪುವ. ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ. ಯಾನು ಏನಂಕು ಬರ್ದು ಲೈವ್ ತೊಂದುಲ್ಲ ಓಲ್ಪಡ್ದು ಯಪ್ಪ ಊರು ಮತ್ತು ಚಿತ್ರ ಪುದರತ್ತ.
ಥ್ಯಾಂಕ್ ಯು ಸೋ ಮಚ್. ಏನು ತೊಗೊಂದಿಲ್ಲ ಸಂತೋಷ್ ಈ ಮಾತೇಕ್ಲ ಕಮೆಂಟ್ ಮಾಡಿ ತೊಂದಿಲ್ಲಾರ. ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಸಿಸ್ ಫ್ರಮ್ ಉಡುಪಿ, ಥ್ಯಾಂಕ್ ಯು ಸುಶೀಲಾ. ಹಾಯ್ ಗೌತು. 5G ಫ್ರೀ ಆತ ನೆಟ್ ಪ್ಯಾಕ್ ಪಾಡ್ಲೆ 5G ಎಂಕ್ಲೆ ಮುಳು ತಿಕ್ಕುಜಿ ವೇಸ್ಟ್ ನಮ್ಮ ಪಾಡ್ದು ಮುಲ್ಪ ಎಂಕ್ಲೆಗ್ 4G ಮಾತ್ರ ತಿಕ್ಕು 5G ತಿಕ್ಕುಜಿ. ನೆಕ್ಸ್ಟ್ ಏನು ಬೇಕು ಕ್ವಶನ್ ಮಸ್ತ್ ಕೊಡ್ತಾಂಡು. ಈಗ ಪ್ರಮೋಷನ್ ಮೇಕಪ್ ಐಟಮ್ ಬರಡು ಬತ್ತನ ಮಲ್ಪೋಲಿ ಬರ್ಪುಜತ ಇದು ಬೇಗ. ಮನ್ವಿತಾ ಮಾನ್ವಿ ದಾದಾ ಅಂಡೀರಿಗೆ ದಾಲಾತಿಜಿ. ಹಾಯ್ ಸಿಸ್ ಫ್ರಮ್ ಉಡುಪಿ, ಥ್ಯಾಂಕ್ ಯು ಸೋ ಮಚ್ ಮನ್ವಿತಾ. ಏನು ಆನ್ ಮರೆ ಕ್ವಶನ್ ಮತ್ತ ಲಾಸ್ಟ್ ಒಂಜಿ ಕ್ವಶನ್ ಕೇಂದ ಒಂಜಿ ಕ್ವಶನ್ ಬೊಕ ಪೂರ ಮುಗ್ಗಿಂಡ ಆಲ್ಮೋಸ್ಟ್ ಇಂಗ್ಲಿಗೆ ನಾನು 14 ಕ್ವಶನ್ ಕೇಂಡ. ಕರೆಕ್ಟ್ ಆನ್ಸರ್ ಕೇಳಲೆ ಫಸ್ಟ್ ಕರೆಕ್ಟ್ ಲಾಸ್ಟ್ ಫೈನಲ್ ಒಂದು. ಒಬ್ಬಳು ಮುಳುಗುತ್ತಾಳೆ, ಮತ್ತೊಬ್ಬಳು ಕರಗುತ್ತಾಳೆ, ಇನ್ನೊಬ್ಬಳು ತೇಲುತ್ತಾಳೆ. ಒಂದು ಆನ್ಸರ್ ಗೊತ್ತಿಪ್ಪ ಮಾತೇರಿಲ್ಲ. ಒಬ್ಬಳು ಮುಳುಗುತ್ತಾಳೆ, ಮತ್ತೊಬ್ಬಳು ಕರಗುತ್ತಾಳೆ, ಇನ್ನೊಬ್ಬಳು ತೇಲುತ್ತಾಳೆ. ಆ್ಯಂಡ್ ಫೈನಲ್ ಆನ್ಸರ್ ತುಕ ಚಾಂಡು ಆತಿಜಿ ನನವಡು ಆತಿಜ್ಜ ಈ ಕೊರ್ಪನ ನಿಕ್ ದಾಯ್ ಗ್ರಹಿಂ ನಿನ್ನ ಬೆಲೆ ಈ ತೂನು ಏರಾಂಡಲ್ ಬರೋಂದಿಕ್ವೇರು ಈ ಜಾಬು ಜಾಯಿನ್ ಆಯರ್. ಕಂಗ್ರ್ಯಾಚುಲೇಷನ್, ಥ್ಯಾಂಕ್ ಯು ಸೋ ಮಚ್. ಉಪ್ಪು ಕಣ್ಣು ದೀಪ ಉಪ್ಪು ಐಸ್ ಧೋನಿ ಅತ್ ಆನ್ಸರ್ ಕರೆಕ್ಟ್ ಕ್ಲೂ ಕೊರ್ಪೆ ತುಕ ಹಿಡ್ದು ಮೇರಣ್ಣ ಪಂತೆರ ತೂಪೆ. ಸೊ ಎಲ್ಲ ಪಂತಿಜೇರು ಆನ್ಸರ್ ಮೂಜಿಲ ಒಟ್ಟಿಗೆ ಇಪ್ಪುಂಡು ಎನಿ ಟೈಮ್ ಮೂಜಿಲ ಒಟ್ಟಿಗೆ. ದೀಪ ಎಣ್ಣೆ ಬತ್ತಿ ಅಂಚನೆ ಬರ್ಪುಂಡು ಬಟ್ ಅವು ಆನ್ಸರ್ ಅತ್ತು ಖಾಲಿ ಬಾಟಲ್ ಐಸ್ ಅತ್ತು ದೀಪ ಅತ್ತು ಅಕ್ಕ ಆಫೀಸ್ ಇಡೀಗ ನೆರಿಯರೆ ವೀಡಿಯೋ ಮಾಡ್ತೀನೇಕ್ ಇಚ್ಚಿನ ಎತ್ತುಜೇರ ಆಂಡ ಪಂಡೇರ ಪ್ರೈವೇಟ್ ವಿಷಯ ಮತ್ತು ಶೇರ್ ಮಲ್ಪೊಚ್ಚಿನ ಪಂಡೇರ ಬಟ್ ಯಾನ್ ಪಂಡೆ ಓಲ್ಲ ಶೇರ್ ಮಲ್ದಿಜಿ ಬೋಡಂಡೆ ಇದು ಚೆಕ್ ಮಲ್ಪಲೆ ಖಾಲಿ ಆಫೀಸ್ದ ವೀಡಿಯೋ ಮಾತ್ರ ಮಲ್ದಿನ ಪಂದ ಬೊಕ್ಕ ಆರೆಂಕ್ ಸಾರಿ ಕೇಂಡೇರು ಕ್ಯಾಂಡಲ್ ಯಾನ್ ಅಂಚಪುರ ಓಲ ಶೇರ್ ಮಲ್ಪುಜಿ. ಚಿಮುಣಿ ಅತ್ತು ಮೂಜ ಆನ್ಸರ್ ಬೋರ್ಡಿಂಕ್ ಮೂಜ ಆನ್ಸರ್ ಕುಡೊಂದ್ಸಲ ಪನೋಡ ಸಮ ಅರ್ಥ ಮಂತೊನ್ಲೆ. ಒಬ್ಬಳು ಮುಳುಗುತ್ತಾಳೆ, ಮತ್ತೊಬ್ಬಳು ಕರಗುತ್ತಾಳೆ, ಇನ್ನೊಬ್ಬಳು ತೇಲುತ್ತಾಳೆ. ತುಕ ಆನ್ಸರ್ ಮಲ್ಪುವರ ತೂಪೆ ಆನ್ಸರ್ ಮಲ್ಜನ ಕುಡೊಂಜಿ ಕ್ಲೂ ಕೊರ್ಪೆ. ಮಳೆ ಅತ್ತು ಮೂಜ ಆನ್ಸರ್ ಒಟ್ಟಿಗೆ ಬರ್ಪುಂಡು. ಐಸ್ ಕ್ಯೂಬ್ ಅತ್ತು ಮೋಡ ಅತ್ತು ಕರಿಯರ್ ಆನ್ಸರ್ ಹೆಂಗೆ ಗೊತ್ತುಂಡು ಏರ ಆನ್ಸರ್ ಕೊಡ್ತೇರು. ಸೊ ಕಮೆಂಟ್ ಮಲ್ಪಲಿ ತುಕ ನನಗೆ ಕಮೆಂಟ್ ಕರೆಕ್ಟ್ ಆನ್ಸರ್ ಮಲ್ಪೇರು ತುಕ. ಪವಿತ್ರ ಆಚಾರ್ಯ ಭವ್ಯ ದಿವಡಿಕ ಸ್ನೇಹ ಅತ್ತು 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 ಒರೇನ ಕರೆಕ್ಟ್ ಆನ್ಸರ್ ಉಂಡು ಐತೆ ಕೊಡೋರಿ ಕೊರಿಯರ್ ಅವೇ ಆನ್ಸರ್. ತುಪ್ಪ ಅತ್ತಿ ಮುಜ್ಜನ ಆನ್ಸರ್ ಕೊರಿಯರ್ ಯಾನಿತ್ತೆ ಪನ್ಪೆ ಆನ್ಸರ್ ಈನ ಪಂಡ. ಪವಿತ್ರ ಆಚಾರ್ಯ ಕರೆಕ್ಟ್ ಆನ್ಸರ್ ಕೊಡ್ತಾರೆ. ಈನ ಪಂಡ ಎಲೆ ಅಡಿಕೆ ಸುಣ್ಣ ಒಂಜಿ ತೇಳುಂಡು ಬೊಕೊಂಜಿ ಸೊಣ್ಣ ಕರಗುಂಡತ ಅಂಚ ಬೊಕೊಂಜಿ ಒಂದು ಅಡಿಕೆ ಅವು ಮಿತ್ತದೆ ತಿನ್ನಾಗ ತೇಲು ಹೊಂದಿಕೊಂಡತ ಅಂಚ ಮುರ್ಕೊನು ಇರೆ ಆತ ತಿಂದು ಡಿಂಗುನತ. ಸೊ ಹೀರೋ ಆನ್ಸರ್ ಮಾಡ್ತೀನಿ ಪವಿತ್ರ. ಸೊ ಹೋಪ್ ಯು ಆರ್ ಖುಷಿ ಅಣ್ಣ ನೆನ್ನುವೆ ಕ್ವಶನ್ ಪುರ ಕೇಂದು ಖುಷಿ ಆಡ ಇಂಥ ಸೆಕ್ಷನ್ ಈ ಫಲದಾಯಕ ಪಾತ್ರೆ ಒಂದಿತ್ತು ನೀನಾಡಲ್ಲ ಎಂಜಾಯ್ ಮಾಡ್ಬೇಕ ಫನ್ನಿ ಅದಂದು
ಕ್ವಶನ್ಸ್ ಮತ್ತು 29 ಒಟ್ಟಿಗೆ ನಾನು 14th ಕ್ವಶನ್ ಪಂಡೆ ನಂದು ಎಂಚೆತ್ತಂಡು ಅಂಡ ದಾದವನ ಆನ್ಸರ್ ಅವೇ ಅಡಿಕೆ ಸುಣ್ಣ ಈರೆ ಖುಷಿ ಅಂಡಕ್ಕ ಓಕೆ ಎಲ್ಲ ಬೇಜಾರು ಮಾಡ್ಕೊಡ್ಚಿ ಜಸ್ಟ್ ಒಂದೊಂದು ಕ್ವಶನ್ ಆನ್ಸರ್ ಆತೆ ಯಾನ್ ವಿನ್ ಆತೇಜೆ ಪನೋಡ್ಚಿ ಆನ್ಸರ್ ತೋ ಏರು ವಿನ್ನರ್ ಅಂತ ಪನ್ಪೆ ಯಾನೀನ ಪಂದಿತ್ತೆ ಪಂಡ ಏರ್ ವಿನ್ನರ್ ಆಪೇರು ಅಕ್ಲಿಗೆ ಯಾನು ಮೀಟ್ ಆಪುನ ಚಾನ್ಸ್ ಕೊರ್ಪೆ ಅಂತ ಪಂದಿತ್ತೆ ಮಸ್ತ್ ಖುಷಿ ಅಂಡು ಥ್ಯಾಂಕ್ ಯು ಸೋ ಮಚ್ ಎಲೆ ಅಡಿಕೆ ಸುಣ್ಣ ಏರ್ ವಿನ್ನರ್ ಪನ್ಪೆ ಥ್ಯಾಂಕ್ಸ್ ಬೇಜಾರ್ದಾಯೆ ಓಕೆ ಜಾಯಿನ್ ಆಯ್ನ್ ಮಾತ್ರ ಇತ್ತೆ ಓಕೆ ಯಾನ್ ಪೋಸ್ಟ್ ಎನಿ ಟೈಮ್ ಯಾನ್ ಏಪ ಬರ್ಪೆ ಪೋಸ್ಟ್ ಲೈವ್ಗೆ ಯಾನ್ ಪೋಸ್ಟ್ ಪಾಡುವೆ ಅಂಚೆ ಇತ್ತಂಡ ಏನು ಪೋಸ್ಟ್ ಕೆಲವರ ಪಾಡು ಜಾತೆ ದಾದನ ವಿಸಿಟ್ ಇತ್ತಂಡ ಪ್ರತಿ ಸಲ ಏನು ಪೋಸ್ಟ್ ಪಾಡದೆ ಬರ್ಪುಂಡು ನಿಗಲ್ ಚೆಕ್ ಮಲ್ಪಲೇಪೋದು ಗೊತ್ತಾಪುಣಿಕ್ಲಿಗೆ ನೆಕ್ಸ್ಟ್ ನೈಸ್ ಲಾಗ್ಸ್ ಇಸ್ ಕೀಪ್ ಇಟ್ ಅಪ್ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಆಲ್ ಸಕ್ಸಸ್ ಥ್ಯಾಂಕ್ ಯು ಸೋ ಮಚ್ ಕಾನ್ಸೆಪ್ಟಿಂಗ್ ಯಾನ್ ಮೂಜಿ ಇನ್ನೊಂದು ಪುದರ್ ಇಂಕೊಂಚು ಪನ್ಪರ ಇದೊಂದು ಪುದರ್ಕೆ ನೋಡೋದು ಭಾರಿ ಕ್ಯೂರಿಯಾಸಿಟಿ ಇಂಕ್ ಅಕ್ಕ ಈರ್ ಬರ್ಪರ್ ಬಂದು ಬಂಡಿ ಮಟ್ಟಾಡ್ ಕಾತೊಂದಿತ್ತ ಬಟ್ ಈರ್ ಸಿಕ್ಕಿದಿಜ್ಜಾರು ಆಫ್ಟರ್ನೂನ್ ಅಯ್ಯೋ ಅಂದ ಯಾನ್ ಈರ್ ಪನೋಡತೆ ಇಂಕ್ ಬರ್ಪೆ ಅಂದ ಯಾನ್ ಮೂಜಿ ಕ್ವಶನ್ಗೆ ಮಲ್ತ ಮಾತ್ರ ಜಾಯಿನ್ ಅವರ ಆಯ್ನ ಅಂದೆ ನೆಕ್ಸ್ಟ್ ಟೈಮ್ ಬಲೆ ಓಕೆನಾ ನಾವು ಚೆಕ್ ಮಲ್ತೊಂದಿಪ್ಲೆ ಪೋಸ್ಟ್ ಐ ಪಾಡ್ವೇನ್ ಏರ್ ವಿನ್ನರ್ ಪನ್ಪೆ ಲಾಸ್ಟ್ ಒಂಜಿ ಕ್ವಶನ್ ಕೇನ್ವರ ಪ್ಲೀಸ್ ಇಂಚನೆ ಜನರಲ್ ಅದಕ್ಕೇನ್ಲೆ ಇಂಚಿನ ಜನರಲ್ ಅದಕ್ಕೇನು ಏನಕ್ಕೇನು ನಿಗ್ಲಿಕ್ಕೆ ಜನರಲ್ ಅದು ಒಂದ್ಲೆ ಹಾಂ ಪಂಚಪಾಂಡವರ್ನ 5 ಜನ ತಗಲ್ನ ಬುದ್ಧರ್ ಕರೆಕ್ಟ್ ಪನೋಡು ಪಂಚಪಾಂಡವರ್ ಏರು ಪಂದ್ ಕರೆಕ್ಟ್ ಎಕ್ಸಾಕ್ಟ್ ಆನ್ಸರ್ ಹಿಂಗೆ ಬೋರ್ಡ್ ಪ್ರತಿಕುಲಲ್ ಹಾಯ್ ಸೀಸ್ ಹೆಲೋ ಪ್ರತಿಕುಲಲ್ ಹೆಲೋ ಸೀಸ್ ಹಾಯ್ ಸೆಡ್ ಹಾಯ್ ನೀರಿನಲ್ಲಿ ಉಂಟು ನೀರಲ್ಲೇ ಹುಡ್ತಾಳೆ ನೀರಲ್ಲೇ ಸಾಯ್ತಾಳೆ ನೀರು ಕಪ್ಪೆನಾ ಓಕೆ ಬಾಯ್ ಅಕ್ಕ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಕ್ಕ ಓಕೆ ಸ್ನೇಹ ಕರೆಕ್ಟ್ ಆನ್ಸರ್ ಕೆಲವು ಜನಕ್ಕಿತ್ತು ಜನರಲ್ ಆದ ಅವಳ ಗೊತ್ತಿಚ್ಚು ಸೂಪರ್ ಕ್ಯೂಟ್ ಗರ್ಲ್ ಥ್ಯಾಂಕ್ ಯು ಸೋ ಮಚ್ ಸಾಲ್ಟ್ ಹಾಯ್ ಹಲೋ ಯುಜಿಸ್ತಿರ ಅರ್ಜುನ ಭೀಮಾ ನಕುಲ ಸಹದೇವ ಹಾಯ್ ವರ್ಕ್ ದಲ್ಪ ಉಳ್ಳರ ಅಕ್ಕ ಇಜಿ ಇಲ್ಲಡುಲ್ಲ ಯುಜಿಸ್ತಿರ ಭೀಮಾ ಅರ್ಜುನ ನಕುಲ ಸಹದೇವ ಓಕೆ ಬಾಯ್ ಅಕ್ಕ ಹಾಯ್ ಕರೆಕ್ಟ್ ಆನ್ಸರ್ ಯುಜಿಸ್ತಿರ ಭೀಮಾ ನಕುಲ ಸಹದೇವ ಅರ್ಜುನ 5 ಜನ ಕರೆಕ್ಟ್ ಒಂದು ಗೊತ್ತಿತ್ತನ ಯಾವ ನಮ್ಮನ್ನ ಆ ರಾಮಾಯಣ ಮಹಾಭಾರತದ ಬಗ್ಗೆ ಆಲ್ಮೋಸ್ಟ್ ಗೊತ್ತಿತ್ತಂದ ಯಾವ ಇತದ ಜೋಕ್ಲೆಗೆ ದಾಲೆಲ್ಲ ಗೊತ್ತಿತ್ತು ಖಾಲಿ ಮೊಬೈಲ್ ಉಂಡ ಅಟ್ಲೀಸ್ಟ್ ಸೆಲೆಕ್ಟ್ 2 ನಾವು ಓಕೆ ತೂಪೆ ಲಾಸ್ಟ್ ಕ್ವಶನ್ಗೆ 2 ಜನ ಸೆಲೆಕ್ಟ್ ಮಾಡ್ತಾರೆ ಓಕೆನಾ ಯಾನ್ ಬೊಕ್ಕಡಿಗೆ ಏನು ನಾವು ಜನರಲ್ ಐಕ್ಲ ಕೂಡ ಪಾಯಿಂಟ್ ಬೋಡ ಕರೆಕ್ಟ್ ಆನ್ಸರ್ ಕ್ವಶನ್ ಈಗ ಕೇನ್ಲೆ ಏನು ಪಂಡೇರು ಅರೆಗೆ ಪಾಯಿಂಟ್ ಫಸ್ಟ್ ಸ್ನೇಹ ಅರೆಗೆ ಪಾಯಿಂಟ್ ನೆಕ್ಸ್ಟ್ ರಮ್ಯಾ ಆಚಾರ್ಯ ಅರೆಗೆ ಪಾಯಿಂಟ್ ಸ್ನೇಹ ರಮ್ಯಾ ಆಚಾರ್ಯ ಇದಂಚೂರು ಕೌಂಟ್ ಮಾಡ್ಪ ಏರ್ ಬಂದಿರು ಬಂದು ಯಾನು ವಿನ್ನರ್ ಅರಿಗೂ ಏನನ್ನು ಮೀಟ್ ಆಪನ ಚಾನ್ಸ್ ಕೊಡ್ಪೆ ಆ್ಯಂಡ್ ಅರಿಗೂ ಏನೊಟ್ಟಿಗೂ ಬತ್ತಂಡ ಅರ್ನೊಟ್ಟಿಗೂ ವೀಡಿಯೋಸ್ ಮಲ್ಪೆ ಆ್ಯಂಡ್ ಅರಿಗೇನಂಡಲ್ಲ ಎನ್ನೊಳೆಕ್ಕಡು ಇಪ್ಪುಂಡು ಎನ್ನೊಟ್ಟಿಗೆ ಬತ್ತದಾಯ್ಬೇಕು ಎನ್ನೊಟ್ಟಿಗೆ ಬತ್ತಿನ ಇದ್ದಲೆಕ್ಕೊಡು ಈನಂಡಲ್ಲೇನು ಕೊರ್ಪೆ ಈನಲ್ಲ ದಿಪ್ಪು ಅವು ದೆತ್ತು ತಿನ್ಪುನ ಇದ್ದೆತ್ತು ಕೊರ್ಪುನ ಅವಡು ಅಥವಾ ಈನಂದಲ್ಲ ಎನ್ನ ಇಟ್ಟು ಒಟ್ರಶಿ ಈನಂಡಲ್ಲ
ಒಬ್ಬ ಅಷ್ಟು ನಮಗೆ ಗೊತ್ತು ಇಂಚಿನ ಏರು ಕರೆಕ್ಟ್ ಆನ್ಸರ್ ಕೊಡ್ತೇರು ಪಂದು ಆಲ್ಮೋಸ್ಟ್ ಎಕ್ಕಡ್ದಿಂಚಿ ಆ್ಯನ್ ಪಣೊಂದಿತ್ತೆ. ಸೊ ಫಸ್ಟ್ ವಿನ್ನರ್ ಬರ್ತದು ಕಾನ್ಸೆಪ್ಟ್ ಟೀಮ್ದಾರು ವಿನ್. ಸೊ ನೆಕ್ಸ್ಟ್ ಸೆಕೆಂಡ್ ಪ್ಲೇಸ್ ಮಸ್ತ್ ಜನ ಗೆತ್ತೊಂದೇರು. ಸೊ ಫಸ್ಟ್ ಮಾತ್ರ ನಾನು ಇನ್ಕ್ಲೂಡ್ ಮಾಡ್ತೆ. ಸೆಕೆಂಡ್ ಏರ್ ಮಾತ್ರ ಗೆತ್ತೊಂದೇರು ಪಂಡ ಸ್ನೇಹ, ರೇಷು ಹರ್ಷ, ರಮ್ಯಾ ಆಚಾರ್ಯ ಆ್ಯಂಡ್ ನಿರ್ಮಲಾ ಆ್ಯಂಡ್ ಬೊಕ್ಕ ಆತ ಈತ ಜನ ಗೆತ್ತೊಂದೆ. ಆ್ಯಡ್ ಬೊಕ್ಕ ಪವಿತ್ರ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಪಾಯಿಂಟ್ ಗೆದ್ದಿದ್ದಾರೆ. ಸ್ವಾತಿ ಬ್ಲಾಗರ್ ಒಂಜಿ ಪಾಯಿಂಟ್ ಗೆಂದಿದ್ದೇರು. ತಾರ ಒಂಜಿ ಪಾಯಿಂಟ್ ಗೆಂದಿದ್ದೇರು. ಆ್ಯಡ್ ಬೊಕ್ಕ ಸುಪ್ರೀತಾ ಚುಪ್ಪಿ ಒಂಜಿ ಪಾಯಿಂಟ್ ಗೆಂದಿದ್ದೇರು. ಆ್ಯಡ್ ಬೊಕ್ಕ ಕಿರಣ್ ಶೆಟ್ಟಿ ಒಂಜಿ ಪಾಯಿಂಟ್ ಗೆಂದಿದ್ದೇರು. ರಮ್ಯಾ ಆಚಾರ್ಯ ರೆಡ್ ಪಾಯಿಂಟ್ ಆಡೋದು. ನೆಕ್ಸ್ಟ್ ಕುಡ್ಲಾ ಬಿರ್ವಾಸ್ ಒಂಜಿ ಪಾಯಿಂಟ್, ಗುರು ಶೆಟ್ಟಿ ಒಂಜಿ ಪಾಯಿಂಟ್. ಸೊ ಇಂಚ ಯಾನ್ ಔಟ್ ಆಫ್ ಕಂಟ್ರಿ ಉಲ್ಲೇಸಿಸ್ ಅಕ್ಟೋಬರ್ ನವಂಬರ್ ಊರು ಬನ್ನಗ ತಿಕ್ಕುವೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಊರು ಡಿತ್ತಿನಾಗ್ಲಿಕ್ಕೆ ಚಾನ್ಸ್ ತಿಕ್ಕಜೆ, ಓಲಾ ಇಪ್ಪನಾಗ್ಲಿಕ್ಕೆ ಚಾನ್ಸ್ ತಿಕ್ಕಂಡೆ, ಬಟ್ ಮಲ್ಲೇಜ್ ವಿನ್ನರ್ ಆಗಿರತ್ತ. ಯಾನ್ ಇಂಚೆ ಸಂಡೆಗೆ ಇಂದ ಕಾಪುಜ್ಯಾನ ಪಗ ಲೈವ್ ಬರೋಂದಿತ್ತು ನಿಗ್ಲಿಗೆ ಇಂಚಿನ ಚಾನ್ಸ್ ಕೊರೊಂದಿತ್ತು. ಜಾಯಿನ್ ಆಂಡ ನಿಗಲು ಕೌರವ ಪಾಂಡವ ದುರ್ಯೋಧನ ನಕುಲ ಸಹದೇವ ಯಾನ್ ಔಟ್ ಆಫ್ ಕಂಟ್ರಿ ಓಕೆ ಕಂಗ್ರ್ಯಾಚುಲೇಷನ್ಸ್ ಇದು ವಿನ್ ಆಗ್ತಾರೆ. ಅಂಚೆ ಮಾತೇರಿಗಳ ಒಂದೊಂದು ಪಾಯಿಂಟ್ ಗೆಂದ ನಕ್ಲಿಗೆ ಎಂಕ್ಲ ಖುಷಿಯೇ. ಅಂಡ್ ದಾದಲ ಗೊತ್ತಜ್ಜಿ ದಾದಲ ಪಾಯಿಂಟ್ ಬರಂದೆ ಇಪ್ಪು ನಕ್ಲೆ ಹಿಡಿದು ಒಂಜಿ ಪಾಯಿಂಟ್ ಅಂಡಲ್ಲ ಗೆಂದ ನಕ್ಲೆ ಕಂಗ್ರೆಸ್ ಮಲ್ಪೋಡೆ ಅಪ್ಪ ಅಂಚದು. ಯಾನ್ ಇನ್ನು ಲಾಗ್ ಮಿಸ್ ಮಲ್ಪಂದೆ ತುಪ್ಪೆ. ಥ್ಯಾಂಕ್ ಯು ಸೋ ಮಚ್. ಇನಿ ಸಾರಿ ಲಾಗ್ ಪಾಡೋದು ನೈಕ್ ಎಲ್ಲ ಇವು ಬರೋಂದಿತ್ತು ಅಂಚದೆ ಅನ್ನ ಲಾಗ್ಸ್ ಪಾಡ್ದು ಎಲ್ಲ ಪಾಡ್ದೆ ಓಕೆನಾ. ಅಕ್ಕ ಎನ್ನ ಮಗಕ್ಕೂ ಹಾಯ್ ಪನ್ಲೆ ಹಾಯ್. ಇನ್ನು ಪುದರ್ ಮಗನ ಪುದರ್ ಹಿಂಗೆ ಗೊತ್ತಿಜ್ಜಿ ಹಾಯ್. ಖಂಡಿತ ಇನ್ನೇನು ಮೀಟ್ ಆಪೆ. ಥ್ಯಾಂಕ್ ಯು ಸೋ ಮಚ್. ಕಾನ್ಸೆಪ್ಟ್ ಟೀಮ್ಡ್ ಇಪ್ಪುನ ಏರು ಪೊಣ್ಣಾಣ ಐ ಡೋಂಟ್ ನೋ ಹೆಂಗೆ ಗಾಡ್ ಪ್ರಾಮಿಸ್ ಗೊತ್ತಿಜ್ಜಿ. ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡುವೆ ಬತ್ತಿ ಕೂಡಲೇ. ಓಕೆ ಥ್ಯಾಂಕ್ ಯು ವೆಲ್ಕಮ್. ಎಂಕಲ್ ಊರುಡೆ ಉಲ್ಲ ಅಂದು ಊರುಡೆ ಇಲ್ಲ ಬಲೆ ಮಿಗಿಲೇನು ಮಾತ ಮೀಟ ಅವು ಹತ್ತಂದೆ ಈನ ಖಾಲಿ ವಿನ್ನಾತನಾಗ್ಲಿಗೆ ಮಾತ್ರ ಅಂದತ್ತೇನು ಮೀಟ್ ಆಪುನ ಎರೆಗೆ ನಾನು ಮೀಟ್ ಆಗ್ಬೋಡಿತ್ತಂಡ ಹೆಂಗೆ ಕೊಂಚ ಪನ್ಲೆ ಯಾನು ಓಲಿತ್ತನಲ್ಲ ಬರ್ತಾನೆ ಎರೆಗ್ಲ ಅರೆಗಂದತ್ತು ಎರೆಗ್ಲ ಮೀಟ್ ಆಡಿತ್ತಾನೆ ನಿಗಲ ಖುಷಿನೇ ಎನ್ನ ಖುಷಿ ಅಂಚದು ಫುಲ್ ಜಾಲಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸ್ನೇಹ. ಮೀಟ್ ಅಕ್ಕ ಓಕೆ. ಇನ್ನು ಪ್ರಜ್ಞಾ ಅಂಚ ಪುದಾರ PRAJANA ಆತ ಪ್ರಜ್ಞಾ ಪುದಾರ್ ಒಂದು ಪ್ರಜ್ಞಾನ ಪ್ರಜ್ಞಾ ಹಾಯ್ ಹಾಯ್ ಇರೇಗ ಹಾಯ್. ಒಲ್ಪ ತಿಕ್ಕುವರು ಓಲ ಅಂಡ ಎಂಚ ಇಪ್ಪೋಡು ಗೊತ್ತಾ ನಿಕ್ಲೆಗ್ಲ ಅರ್ಧ ಮುಟ ಬರೋಡು ಎಂಕ್ಲ ಅರ್ಧ ಮುಟ ಬರೋಡು ಅವು ಪ್ಲೇಸ್ಗೆ ಒಂದಾಕ ಇನ್ನು ಮೀಟ್ ಹಾಕ ದಯಪಣೆ ಎಂಕ್ಲ ಜಾಸ್ತಿ ದೂರ ಅವರಬಲ್ಲಿ ನಿಕ್ಲೆಗ್ಲ ಜಾಸ್ತಿ ದೂರ ಅವರಬಲ್ಲಿ ಅದಕ್ಕೋಸ್ಕರ. ಹುಟ್ಟುತ್ತಲೇ ಹುಡುಗ ಟೋಪಿ ಹಾಕಿರುತ್ತೆ ಆನ್ಸರ್ ಮಲ್ಪಿ. ಹುಟ್ಟುತ್ತಲೇ ಹುಡುಗ ಟೋಪಿ ಹಾಕಿರುತ್ತೆ ಆನ್ಸರ್ ಟೊಪ್ಪಿಯ ಥೂ ಒಂದು ಬೆಂಕಿ ಬೆಟ್ಟಿಗೆನಾ. ಪೊಣ್ಣ ಯಾನ ಆಣ್ ಪಂದಿನ್ಯೆ ಅಣಬೆ ಪೊಣ್ಣು ಎಂಕಲ ಎತ್ತೆ ಗೊತ್ತಾಯಿನಿ ಪೊಣ್ಣೊಂದು. ಅಯ್ಯೋ ನೆನ್ಪಿಜ್ಜಿ ಲೈವ್ಡ್ ವರ್ಕ್ ಇತ್ತಂಡು ಮಿಸ್ ಆಂಡು ಕೋಪ ನಿವೇದಿತ ಗೌಡ ಇರಡ ಸಿಸ್ ಪಾರ್ದನ್ ಯಾನ್ ಎನ್ನ ಮಗಳು ಅಲ್ಲಿಗೆ ಹಾಯ್ ಪನ್ಲೆ ಹಾಯ್. ಬೆಂಕಿ ಕಡ್ಡಿ ಬದನೆಕಾಯಿ ಯಾನ್ ಪನ್ನಿ ಫಸ್ಟ್ ಬೆಂಕಿ ಕಡ್ಡಿ ಕರೆಕ್ಟ್ ಉಂಡ ಇನ್ನ ಕರೆಕ್ಟ್ ಎಂಚ ಮಲ್ಪುನಿ ಇನ್ನ ಕಾಂಟ್ಯಾಕ್ಟ್ ಎಂಚ ಮಲ್ಪಿನಿ ಇನ್ನ ನಂಬರ್ ಇಜ್ಜತೆ ಇನ್ಸ್ಟಾಗ್ರಾಮಡ್ ಕಾಂಟ್ಯಾಕ್ಟ್ ಮಾಡಿ ಆ ನಂಬರ್ ಎರೆಗ್ಲ ಕೊರ್ಪುಜ್ಜಿ ಅಂಚೆ ಇತ್ತನೆ ಎಂಚ ಕೊರ್ಪು ಯಾನ್ ಇನ್ಸ್ಟಾಗ್ರಾಮಡ್ ಕೊರ್ಪೆ ಬೋಡುಂದ ಅಂಡ ಬೇಗ ಅಂಡಾಲ ಬಟ್ ಇನ್ಸ್ಟಾಗ್ರಾಮಡ್ ಮಲ್ಪಲೆ ಯಾವು ಎಂಡ ಅಂಚಿನ ಏನ ಪಾತ್ರೆಂಡು ಒಂದಿನದಲ್ಲ ಮೆಸೇಜ್ ಮಲ್ಪು ವರದನ್ನ ಹಾಯ್ ಗುಡ್ ಮಾರ್ನಿಂಗ್ ಅಕ್ಕ
ಎಡ್ಡೆ ಪೂರ ನೈಸ್ ಲಾಗ್ ಅಕ್ಕ ಬಂದು ಬೊಕ ಎರಡನೇ ದಿನ ನಿಕ್ಲೆ ದಾದ ಉಂಡೆಂಡ ದಾಲ ಇಜ್ಜತ ಸೊ ಅಂಚೆ ಇತ್ತಿನ ಚಾಟ್ ಮಲ್ಪೊಲಿ ಇನ್ಸ್ಟಾಗ್ರಾಮ್ಡ್ ಚಾಟ್ ಮಲ್ಪಲೆ ಐಟ್ ಗೌತಮಿ ಕಾಮತ್ ಪಂಡ ಎನ್ನ ಐ ಡಿ ವರ್ಕ್ ಲಿಪ್ ಸುಪ್ಪಡ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಹೆಣ್ಣ ಮಗನ ಪುದರ್ ಸನಾವ್ ಹೇ ಇರ್ನ ಲಾಗ್ ಪಾತಿರೊಂಜಿ ಲಾಗ್ ತೋಪೆ ಥ್ಯಾಂಕ್ ಯು ಸೋ ಮಚ್ ಸನಾವ್ ಹಾಯ್ ರೆಗ್ ಸಾರಿ ಸಿಸ್ ವರ್ಕ್ಡ್ ಮಿಸ್ ಆ್ಯಂಡ್ ನೆಕ್ಸ್ಟ್ ಡೇ ಪಲೈ ನೆಕ್ಸ್ಟ್ ತುಕ ಸಂಡೆ ಆಂಡ ಬರ್ತಾನೆ ಎಂಕುಲು ಅಬಾ ನಟ ಪೂರ ಬ್ಯಾನ್ ಜಾಸ್ತಿ ಬಾತಿರಲ್ಲ ಯಾನ ಇದು 1 ಗಂಟೆ ಸತತವಾದ 1 ಗಂಟೆ 1 ನಿಮಿಷ 34 ಸೆಕೆಂಡ್ ಐನ ಪಂಡ ಎಲ್ಲ ಶನಿವಾರ ನನ್ನ ಅಣ್ಣನ ಇಲ್ಲ ಪೋರಂಡು ಅಂಚದು ಸಂಡೆ ಒಂಜಿ ವೇಳಕುಲು ಒಂಥರ ಪಂಡೆಯ ಬರ್ರಾಚ್ ಇಜಿನ ಬರ್ಪ 1 ಗಂಟೆ ಫುಲ್ ಇರಿಗೆ ಟೈಮ್ ಕೊರಿಯೆ ಇನಿ ಓ ಆನ್ಸರ್ ತಪ್ಪ ಸರಿ ಅತ್ತ ഞാൻ സരി ഉണ്ടെന്ന് നിന്ന ಕ್ವಶನ್ಗೆ ಎಂದಿನಿ ಡ್ರಿಂಕ್ ಬೇತೆ ನಿಖಲ್ ಕ್ವಶನ್ ಕೇಳಲಿ ಯಾನ್ ಆನ್ಸರ್ ಮಾಡ್ತೇವೆ ಉಯಿರ್ ಬನ್ನತ್ ಸೋನು ಆರ್ಕೆಂದಿನ ಸೋನು ಐರ್ ಕೇಂದಿನ ಆನ್ಸರ್ ಸೊ ಕ್ವಶನ್ ಸಾರಿ ಹೊರ ಈರೇನು ಮೀಟ್ ಅವಡು ಇನ್ನು ಒಟ್ಟಿಗೆ ಶಾಪಿಂಗ್ ಪೋಡೊಂದು ಉಂಡು ಖಂಡಿತ ಬಲೆ ಇನ್ನು ಪ್ಲೇಸ್ ಓಪನ್ನೆ ಫಸ್ಟ್ಗೆ ಬರೋಡ ಬುಚ್ಚಂದು ಒಕ್ಕತ್ತು ಯೋಚನೆ ಪೋಡ ಯಾನ್ ಕುಡ್ಲಡೆ ಎನ್ನು ತುಲಿ ಬತ್ತೀರ್ ಎನ್ನು ಕುಡ್ಲದ ಸಬ್ಸ್ಕ್ರೈಬರ್ ಬತ್ತೀರ್ ಆರೊಂದು ಏನನ್ನು ಹೆಸರು ಲೇದಿರಂದಿಚ್ಚಿ ಯಾನ್ ಲೆಪ್ಪು ನಂಗೆ ಆರು ಇಲ್ಲಡಿ ಇಪ್ಪುಜಿರ ಆರು ಲೆಪ್ಪು ನಂಗೆ ಯಾನ್ ಇಪ್ಪುಜಿ ಇಂಚನೆ ಅದು ಡಿಲೇ ಅವನುಂಟು ಸಾರಿ ಯಾನ್ ಲೇಟ್ ಆಂಡು ಟೊಮೆಟೊನ ಒಂಜಿ ಚೂರು ಪಿದಾಯಿ ಪೋದು ಇತ್ತೆ ಓಕೆ ಅಕ್ಕ ಇರೇಗ ಓನ್ ಸಿಸ್ಟಮ್ ಇಲ್ಲರ ಅಂದ್ ಕೇನೋಡ ಪನ್ಪರ ಹಾಂ ಕೇನ್ಲೆ ಗೊತ್ತಿತ್ತಂದ ಪನ್ಪೆ ಅಡ್ಡ ಮರದಲ್ಲಿ ಬೊಡ್ಡ ಕೂತಿದ್ದಾನೆ ದಾದ ಪನ್ಲೆಗೆ ಗೊತ್ತು ನಿಂಗೆ ಆನ್ಸರ್ ಮುಂಕು ಕರೆಕ್ಟಾ ಮೂಗು ಕರೆಕ್ಟಾ ಪೆಲಕಾಯ ಭಾರಿ ಪೊರ್ಲು ತೋಜುವರ್ ಗುಂಡಿ ಥ್ಯಾಂಕ್ ಯು ಮಂಗಳೂರು ಇತ್ತು ದೂರ ಉಂಡು ಇನ್ನು ಇಲ್ಲಿ ಮಂಗಳೂರ್ದು ಏತು ದೂರ ಉಂಡು ಮಂಗಳೂರ್ದು ಸುಮಾರು ದೂರ ಉಂಡು ಉಡುಪಿಡ್ದು ಎಂಕ್ಲಿದು ಜರ್ನಿ ಉಡುಪಿಗೆ 1 hour 3/4 ಗಂಟೆ ಆಪ ಉಡುಪಿಗಂಡ ಮುಟ್ಟ ಅತ್ತು ರಾಂಗ್ ಅತ್ತ ಬಾಯ್ ಸಿಸ್ ಬಾಯ್ ಎಸ್ ನೋನು ಪೆಲಕಾಯಿ ಹಾಂ ಸರಿ ಪೆಲಕಾಯಿ ಹಿಂಗಾತು ಗೊತ್ತಿಚ್ಚಿ ಸಾರಿ ಮೂಗತ್ತು ಸೀಸ್ ಪೆಲಕಾಯಿ ನಿಗಲತ್ ಬ್ರಿಲಿಯಂಟ್ ಇಜ್ಜಾನ ಒಂದಂತೆ ಅಪ್ಪಣ್ಣ ಉಡುಪಿ ಬಲೆ ಮುಟ ಆತೆ ಮೀಟ ಕಸಿಸ್ ಮಾತಿರಿಗ್ಲು ಮೀಟ ಹೊಡೋದು ಭಾರಿ ಆಸೆ ನಾನು ಬರ್ಕ ಹೆಂಗೆ ಖುಷಿ ಪನ್ಪುನ್ ಮಾತ್ರ ಮೀಟಾಕ ಅನ್ ಬರ್ಪು ಜೆರಿಯರ್ಲ ಅಪ್ಪಂಡು ಬೊಕ್ಕೈನ ಅಕ್ಕ ಸಬ್ಸ್ಕ್ರೈಬರ್ ನಗಲೆಗ್ ಚಾಲೆಂಜ್ ಕೊರ್ಲೆ ಡ್ಯಾನ್ಸ್ ಇನ್ ರೋಡು ಡ್ಯಾನ್ಸ್ ಇನ್ ಫ್ರಂಟ್ ಆಫ್ ಟೆಂಪಲ್ ಡ್ಯಾನ್ಸ್ ವಿತ್ ಸ್ಟ್ರೇಂಜರ್ ವಾಹ್ ಮಲ್ಪುವೆರ ಅಂಚ ಚಾಲೆಂಜ್ ಎಕ್ಸೆಪ್ಟ್ ಮಲ್ಪನಕ್ಲು ಏರಂಡ ಇತ್ತನ ಬಲೆ ತೂಕ ಸಬ್ಸ್ಕ್ರೈಬರ್ಸ್ ನಕಲು ತೂಕ ಏರ್ ಬರ್ಪೇರಂದು ಐ ಆಮ್ ರೆಡಿ ಅಂದಿತ್ತನ ತೂಕ ಚಾಲೆಂಜ್ ಟೆಕ್ಸ್ಟ್ ಮಲ್ಪಲೆ ಐ ಆಮ್ ರೆಡಿ ಈನ ಚಾಲೆಂಜ್ ಕೊರಡಾಲ ಯಾ ಮಲ್ಪುವೆ ಅಂತ ಅನ್ಬೇಕು ಯಾನ್ ಲಾಕ್ಸ್ ಮಲ್ಪುವೆ ಅಪ್ಪಗ ಓ ಮೈ ಗಾಡ್ ಅತು ದೂರ ಉಂಡೆ ಅಂದಾಜಿ ಏತು ದೂರ ಹೋ ಇಂಕೋ ಕುಡ್ಲದ ಗೊತ್ತಿಜ್ಜಿ ಯಾ ಮೇರೆಡ ಕೇಂದಿರಡ ಪನ್ಪೆ ಕುಡ್ಲದ ಇಂಕ ಎಕ್ಸಾಕ್ಟ್ ಗೊತ್ತಿಜ್ಜಿ ಫಸ್ಟ್ ಎನ್ನ ಇಲ್ಲಡ್ ಬಲೆ ಯಾನ್ ನೀನು ಬರ್ಪೆ ಯಾನ್ ನಿಜ ಬರ್ಪೆ ಸಿಸ್ ಅಂದ ಯಾವ
ಯಾನ್ ಬರ್ಪೇರ್ನ ಇಲ್ಲಡ್ ಬಲೆ ಎಂಕಲ ಬಂಟವಾಳ ಸಿಸ್ ಎಂಕಲ ಬಂಟ್ವಾಳ ಸಿಸ್ ಓ ಯಾನ್ ಎಲ್ಲ ಶನಿವಾರ ಪೋಡಿತ್ತ ನಡೆಗೆ ಬಂಟ್ವಾಳ ದೂರ ಉಂಡು ಅನ್ಬಿಡ್ತದ ಅಕ್ಕ ಇರೇನು ಹೊರಾಂಡಲ ಮೀಟ ಪರಾಮ್ ಖಂಡಿತ ಅವರ ಪುರಾ ಜನ ಸಬ್ಸ್ಕ್ರೈಬರ್ಸ್ ಬಲೆ ಒಟ್ಟಿಗೆ ಮೀಟಕ್ಕ ಎಂಚ ಸೊಕ್ಕಾತ ಎಂಕು ಸೇಪ್ ನಿಗಳು ಮಾತಾಡ ಎಲ್ಲ ಸಬ್ಸ್ಕ್ರೈಬರ್ಸ್ ಆತ ನಿಕ್ಲಿಗೆ ಎಂಚ ಅನ್ಸಲ್ಲ ಹೆಂಗೆ ಗೊತ್ತಿಜ್ಜಿ ಬಟ್ ಹೆಂಗೆ ನಿಗಳು ಮಾತ್ರ ಸಬ್ಸ್ಕ್ರೈಬರ್ಸ್ ಖುಷಿ ಆಪ್ ಮತ್ತು ನಾಚಿಗೆ ಆಪಣ ಅಂಚನೆ ಪನ್ಪುನ್ ಮಾತ್ರ ಗಾಯ್ಸ್ ಎನ್ನು ಸಬ್ಸ್ಕ್ರೈಬರ್ಸ್ ನಗಳು ಉದ್ದರ್ ಬರ್ತಲ್ಲ ಏನು ಫುಲ್ ಫ್ಲಾಪ್ ಮೊರಣಿ ಅಂಚನೆ ಯಾರು ಅಂಚ ಮಲ್ಪೊಡು ಅಕಲ್ ಬತ್ತಿ ಬುಕ್ ಇಂಚ ಮಲ್ಪೊಡು ವೀಡಿಯೋಸ್ ಪೂರ ಬಂದು ಎನ್ನ ದಿಪ್ಪ ಲಾಕ್ಸ್ ಮಾಡ್ತಾರೆ ಈಗ ಬಟ್ ಆಪ್ಸ್ ಹೆಂಗೆ ಅಕಲ್ ಬತ್ತಿ ಬೊಕ್ಕ ನಾಚಿಗೆ ಆಪ್ ನೀ ಆ ಪಾತೆ ಗೊತ್ತಾಪ್ಸಿ ಕುಜಲ್ ಮಸ್ತ್ ತಾಲುಂಡು ದಾದ ಮನ್ಪುಡು ಅಕ್ಕ ನೀಕ್ ಆನ್ಸರ್ ಎಂಕಿ ಗೊತ್ತಿತ್ತೇನೆ ಯಾನಿ ನಡನ ಮಲ್ದು ಅಕ್ಕ ಹೆಂಗೆ ಗೊತ್ತಿಜ್ಜಿ ಕರೆಕ್ಟ್ ಆನ್ಸರ ಯಾ ನೈಟ್ ಮತ್ತು ನಿಕ್ಲಿಗೆ ಲಾಕ್ಸ್ ಮಾಡ್ತದ ಪಾಡ್ವೆ ಓಕೆನಾ ಹೋಮ್ ರೆಮಿಡಿ ಮಾತಾ ಒಂದು ಕರಿಬೇವು ಉಂಡತ ಕರಿಬೇವು ಎಣ್ಣೆ ಲಾಯ್ಕ್ ಮಂತ್ ಕುದ್ಪೌಡು ತಾರೈದ ಎಣ್ಣೆದು ಕರಿಬೇವು ಅಂಚನೆ ದಾಸವಾಳದ ಹೀರೆ ಒಕ್ಕ ಚೂರು ಮೆಂತ್ಯ ಒಕ್ಕ ದಾಸವಾಳದ ಪೂ ನೆನಪುರ ಲಾಯ್ಕ್ ಮಂತ್ ಕುದ್ಪದುಂಡತ ಎಣ್ಣೆ ಮತ್ತು ದೀವನುಡು ಪ್ರಿಸರ್ವ್ ಮಂತ್ ದೀಂಡ ಒಂದೊಂದು ನಿತ್ಯ ಪೂಜೆ ಒಂದಿಪ್ಪುಡು ಕರಿಬೇವು ತಿಂಡಲ ಎಡ್ಡೆ ಕುಜಲ್ ತಾಲೂಜಿ ಕರಿಬೇವು ತಿಂಡ ಸಬ್ಸ್ಕ್ರೈಬರ್ನಾಗ್ಲಿಗೆ ಚಾಲೆಂಜ್ ಕೊರ್ಲೆ ಡ್ಯಾನ್ಸ್ ಇನ್ ರೋಡ್ ಡ್ಯಾನ್ಸ್ ಇನ್ ಫ್ರಂಟ್ ಆಫ್ ಪಂಡಾತ ಕೊರ್ಕ ಬಲಿ ಈ ರೆಡಿ ಉಲ್ಲಾರ ಫಸ್ಟ್ ದಿವ್ಯಾ ತೂ ರೆಡಿ ಅಸ್ವೆ ಯೋ ಬರ್ಸ ಉಂಡು ಇತ್ತೆ ಬರೋದುಂಡು ಸ್ಟಿಕ್ಕರ್ ಸರಿ ದೀಲೆ ಅಕ್ಕ ಇಂಚಿನಾತಂದು ಓಕೆ ಎಂಡ್ ಮಲ್ಪುನ ಲಾಗ್ ಥೂ ಲೈವ್ ಥ್ಯಾಂಕ್ ಯು ಮಾತೆಲ್ಲ ಪೋಯಿರು ಕ್ವಶನ್ ಆನ್ಸರ್ ಮುಗಿ ಬೋಕ ಮಾತೆಲ್ಲ ಜೂಟ್ ಬರ್ಸಬತ್ತನಕೇನಂದು ಬಾರ್ತೇನೆ ನಾನು ಕ್ವಶನ್ ಆನ್ಸರ್ ಸೆಕ್ಷನ್ ಮುಗಿ ಬಾಕ ಮಾತೆಲ್ಲ ಜೂಟ್ ಆಗ್ತದೆ ಉರಿಲೆಜ್ಜೆ ತನ್ವಿಶ್ ಶೆಟ್ಟಿ ಹಾಯ್ ಧನುಷ್ ಶೆಟ್ಟಿ TMT ಯಾನುಲ್ಲ ಈರುಲ್ಲಾರ ಈರು ಬತ್ತಿನೇ ಲೇಟ್ ಯಾನ್ ಪೋಪಿನ ಪುರ್ತುಗೆ ಇರಿಯಪ್ಪಲ್ಲ ಬರ್ತೀನಿ ಬರ್ಸಲ ಬತ್ತಂಡು ಬಾಯ್ ಅಕ್ಕ ಬಾಯ್ ಸೊ ಯಾಲ ನಾನು ಪೋಪಿನಿ ಸೊ ನಾನು ತೂಕ ನಾನು ಪೋಸ್ಟ್ ಪಾಡೋನಿಪ್ಪೆ ಇಂದ ಚೆಕ್ ಮಾಡ್ತೊಂದಿಪ್ಪಲೆ ಆದರ್ಶ್ ಪೂರ್ಜಾರಿ ಹಾಯ್ ಇನ್ನ ಐಬ್ರೋ ಶೋಕು ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ಒಂತೆ ಉಂತುಲೆ ಬೊಕ್ಕ ಪೋಲೆ ಇಜ್ಜೆ ನೆಟ್ ಆಲ್ಮೋಸ್ಟ್ ಖಾಲಿ 9 ಇನ್ನು ಮೇಕ್ ಓವರ್ ತೀಯರೆ ಅವರ ಎಕ್ಸೈಟ್ ಮೇಕ್ ಓವರ್ ತೀಯರೆ ಒಂದು ಭಾರಿ ಜನ ಕಾತೋಂದಿಪ್ಪುನ ಪಂಡ ಉಂದೆ ನಾನು ಮೇಕಪ್ ಮಂತೊಂಡೋಡ್ಗೆ ಎಂಚ ತೋಡ್ಗೆ ಬ್ರೈಡ್ ಲುಕ್ ಕೂಡ ತೋಡ್ಗೆ ಮಾತೆಲ್ಲ ಕಣಂಗಿತ್ತೇರು ಸೊ ಐಕೊಂದು ದಿನ ಬರ್ಪುಂಡು ಪ್ಲ್ಯಾನ್ ಮಲ್ತೆ ಸೊ ಅವನಿಗೆ ಬೇಗ ಎಕ್ಸಿಕ್ಯೂಟ್ ಆಪುಂಡು ಈ ಒಂಜಿ ಮೂಜಿ 4 ತಿಂಗಳದೊಳಗಡೆ ಆಪುಂಡು ಓಕೆನಾ ಅವು ನಾದಿಪ್ಪು ಒಂದು ಗೆಸ್ ಮಂತ್ಲೆ ಒಳ್ಳೆಯರು ಪೂರ ಒರಿ ಎಕ್ಸಾಮ್ ಓದೊಂದಿಲ್ಲೇರು ಬೊಕ್ಕರಿ ಮಾಮಿ ಅಂಚೋಡಿ ಕನಕಗೇನಿಕ ಪೋತೇರು ಅಕ್ಕ ಯಾನು ಕುಂದಾಪುರಡು ಮೀಟ್ ಪರ ಕುಂದಾಪುರ ಅಟ್ಟೆ ಮತ ಬರ್ರೆ ಅಪ್ಪುಚಿ ಮೇಲ ನೆರ್ಪೇರು ಒಂಚೂರು ನಿಂಗಲ ಬತ್ತನ್ನ ಎಂಕಲ್ಲ ಬರೋಲಿ ಅರ್ಧ ಮುಟ ಇಚ್ಚಿಂದ ಎಂಕ ಒಟ್ಟಿಗೆ ಬರಾಡ ಬಡ ಎಂಕಲ ಬಂಗ ನಮ್ಮ ಪೂರ ಪೋಯಿ ಕುಂದಾಪುರ ಪೋಯಿ ಅಕ್ಕ ಬಾಯ್ ಇರು ಪಾತೆರ್ನ ಎಂಕ ಮಸ್ತ್ ಇಷ್ಟ ಆಪುಂಡು ಥ್ಯಾಂಕ್ ಯು ಸೋ ಮಚ್ ವೇಟಿಂಗ್ ಓಕೆ ಬಾಯ್ ನೆಕ್ಸ್ಟ್ ಐವರ್ತಿಕ್ಕುವ ತ್ರಿವೇಣಿ ಕಟೀಲ್ ಹಾಯ್ ಅಕ್ಕ ಹಾಯ್ ಪ್ರೀತಿ ಕೇಕ್ ಹಾಯ್ ಪೂರ ಫೋನ್ ಬೊಕ್ಕ ಬರೋಂದಿಲ್ಲ ಯಾಕಡೆ ದಿಂಚಿ ಕ್ವಶನ್ಸ್ ಮತ್ತಕ್ಕೇನು ಗಮ್ಮತ್ ಮಸ್ತ್ ಸುಮಾರು ಜನ ಪೋಯಿರು ಕ್ವಶನ್ ಆನ್ಸರ್ ಮುಗಿ ಬೊಕ್ಕ ಹಲೋ ಹವ್ ಆರ್ ಯು ಅಕ್ಕ ಹ್ಯಾಡ್ ಯು ಲಂಚ್ ಯಸ್ ಐ ಆಮ್ ಡನ್ ವಾಟ್ ಅಬೌಟ್ ಯು ಸ್ವಪ್ನ ಮೂಲ್ಯ ಬಾಯ್ ಗೊಂಡಿ ಬಾಯ್ ಕೇನುಜಿ ಏನಕ್ಕೇನುಜಿ ಮೈದು ಜೋರು ಪಾತ್ರ ಉಂಡು ಎಕಡೆ ದಿಂಚಿ ಪಾತ್ರ ವಾಯ್ಸೇ ಪೋತು ನನ್ನ ಸೊ ಬಾಯ್ ನೆಕ್ಸ್ಟ್ ಪೋಸ್ಟ್ ಪಾಡಿಪ್ಪ ಬಂತುದು ಬಲೆ ಓಕೆ ಬಾಯ್
ಥ್ಯಾಂಕ್ ಯು ಏರ್ ಮತ್ತು ಲೈವ್ ಬತ್ತನೇಕ್ ಅಂಚನೆ ಏರ್ ಮತ್ತು ಪಾರ್ಟಿಸಿಪೇಟ್ ಮಲ್ದಾರ ಏರಿಗೆ ಮತ್ತು ಮಿಸ್ ಆತಂಡು ಬೇಜಾರು ಮಲ್ಪೊಚ್ಚಿ ನೆಕ್ಸ್ಟ್ ಟೈಮ್ ಪಾರ್ಟಿಸಿಪೇಟ್ ಮಲ್ಪುಲೆ ಅಂಚನೆ ಏರ್ ಸೋತಾರೆ ಯಾವೇನು ಮತ್ತು ಮಂಡೆ ಪಾಡುಡ್ಚಿ ಜಸ್ಟ್ ಒಂದು ಗೇಮ್ ಆತೆ ಏಪಲ ಸಿಂಪಲ್ ಇಪ್ಪರತ್ತೆ ಅಂಚ ಬ್ರೈಡ್ ಲುಕ್ ಬಾರಿ ಶೂಕ್ ತೋಜುವಾರು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇಂಕೆನ್ನ ಹಸ್ಬೆಂಡ್ಗೆ ಏನಪ್ಪ ಸಿಂಪಲ್ ಆದ ಇಪ್ಪನು ಇಷ್ಟ ಐಕೋಸ್ಕರ ಯಾನ ಸಿಂಪಲ್ ದುಂಬುಡು ಬಕ್ಕಲ್ಲ ನಮ್ಮ ಏನಂತ ಇತ್ತು ಏನಮ್ಮ ಏನಂತ ತೂತುಂಡ್ಲ ಅಂಚನೆ ಸಿಂಪಲ್ ಆದೆ ನನ್ನ ಮಲ್ದೆ ಅಷ್ಟೇ ಯಾನ ಇಪ್ಪನೇ ಸಿಂಪಲ್ ಯಾನೆ ಅಮ್ಮಗೆ ಪುರ ಭಂಗ ಕೊಡ್ತು ಅಂತಾನೆ ಹಸ್ಬೆಂಡ್ ಪುರ ಭಂಗ ಕೊಡ್ದೆ ಅನಿಚ್ಚಿ ಅಂಚ ಓಕೆ ಬಾಯ್ ಏಪಲ ಪಾಡೊಂದಿಪ್ಪು ಖಂಡಿತ ಎಲ್ಲ ಬರ್ಪು ವ್ಲಾಗ್ಸ್ ಓಕೆ ಆಲ್ರೆಡಿ ಎಡಿಟ್ ಆತನೆ ಇನಿ ಪಾಡು ಹುಡುಕ್ತಂಡು ದಾದಾನ ಒಂಚು ಲೈವ್ ಬರ್ಕ ನೀನು ಕಾಂಡು ಅಂಚದು ಬರ್ತೀನಿ ಓಕೆನಾ ಬಾಯ್ ಇದು ಇಂಚನೆ ಸೂಪರ್ ತೋಜ್ಬಾರ್ದು ಥ್ಯಾಂಕ್ ಯು